ದೇಹದ ದಿನನಿತ್ಯದ ಕರ್ಮ ಕೆಲವು ಮಲ್ಪೊಡೆ ಕಾಂಡದ ಸೊ ಅವು ಎಂಚ ಮ್ಯಾನೇಜ್ ಮಲ್ಪರ ರವೇಣ್ ಈ ಮುಜ್ಜಿ ದಿನೊಟ್ಟು ಬೊಕ್ಕ ಇದಮ್ಮಟ ರವೇಣ್ ಒಂಜಿ ಏತು ಜೋಕ್ಲೆಗೆ ಹೆಲ್ಪ್ ಮಲ್ತಾರೆ ಯಾನ್ ವೇಷಪಾಡಿಯ ಟೇಬಲ್ ಮಿತ್ತು ಉಸಿ ಯಾನ್ ಅಲ್ಲಿ ಜೋಕ್ಲೆ ಪೋಡಿಗೆಟ್ಟ ಗಮ್ಮತ್ತು ಮಲ್ತ ಬಟ್ ಆ ಸಂಪಾದನೆ ಉಂಡುದಿಲ್ಲ ಎನ್ನ ಟೀಮ್ದ ನಮ್ಮ ಜೀವನ ದೆಪ್ಪೆರೆ ನಾನಾ ರೀತಿದ ಎಸ ಕಟ್ಟುವ ಆಂಡ ಒಂಜಿ ಜನ ಬೊಕ್ಕುರೆನ ಜೀವನ ಎಡ್ಡೆ ಆವಡು ಪಂಡದ್ದು ವರ್ಷಗೊಂಜಿ ವೇಷ ಪಾಡ್ದು ಅಗಲ್ಲ ಲೈಫ್ ಒಂಜಿ ಖುಷಿ ಪಸಂಬರ್ರೆಗೆ ಟ್ರೈ ಮಲ್ಪನಂಚಿನ ಜನ ನಮ್ಮ ಒರಿಯಾಗಿ ಹೆಲ್ಪ್ ಮಲ್ಪೊಡಂಡ ನಮ್ಮ ಕೈಟ್ ನಿಲ್ಕೆ ಕಾಸು ಇಪ್ಪೊಡು ಪಂಡದ ಈಚಿ ನಮ್ಮಡ ಒಂಜಿ ಎಡ್ಡೆ ಮನಸ್ಸಿತ್ತನಯ್ಯವು ಒಂದು ಪೂರ ಪಾತೆರಗು ಅರ್ಥ ಇಪ್ಪನಂಚಿನ ಒಂಜಿ ವ್ಯಕ್ತಿ ನಮ್ಮೊಟ್ಟೊಲ್ಲೆರು ಆರ್ ಬೇತೆ ಏರ್ಲತ್ತು ನಮ್ಮ ಮೋಕೆದ ನಮ್ಮ ಉಡುಪಿದಾರಾಯಿನ ರವಿ ಅಣ್ಣೆ ಕಟ್ಪಾಡಿದ ರವಿ ಅಣ್ಣೆ ರವಣ್ಣ ನಮಸ್ಕಾರ. ನಮಸ್ಕಾರ. ಎಂಚೊಲ್ಲರ್ ಏನು ಫೈನ್ ಸರ್. ಏತು ಖುಷಿ ಇಟ್ಟಿಲ್ಲ ರವಿ ಅಣ್ಣ ಲೈಫ್ ನಿಜವಾದ ಎನ್ನಾತು ಖುಷಿ ಬೊಕ್ಕರಿ ಇಜ್ಜೇರು ನಾನು ಎನ್ನದೆ ಅವನ ಹೆಂಗೆ ಆತ ಖುಷಿ ಇಟ್ಟಿಲ್ಲ ಆ ಮಾತ ಖುಷಿಗೆ ಕಾರಣ ಜನಕುಲ ಪ್ರೀತಿ ಮಾತೇ ಇರಲ್ಲ ಒಂದು ಪೋಯಿನಲ್ಲಿ ಓಲೆ ಬೋಡು ರವಣ ನಮಸ್ಕಾರ ಅವಳು ಮಿತ್ ನಂಗೆ ಏನೇ ಬೋಡು ಅದೇ ಲೈಫ್ ಒಂಜಿ ಈನ ಅಚೀವ್ ಮಲ್ದರ್ ಈನ ಸಾಧಿಸೋದ ಏರಂಡಲ ಕೇಂಡೆರಡ ರವಿಣ್ಣೆ ಪ್ರೌಡ್ ಆದ ಪನೋಲಿ ಜನಕುಲೆನ್ನ ಪ್ರೀತಿಯನ್ನೊಟ್ಟುಂಡು ಪನ್ಪಿ ಖಂಡಿತ ಅವು ನಿಜವಾದ ಆ ಪ್ರೀತಿ ತಿಳಿ ಎರಡ ಕಾಸು ತಿನ್ನಂಡ ಬೊಕ್ಕೊರ್ದಿ ತಂದು ಪೋಲಿ ಅವೇ ಜನಕುಲ ಪ್ರೀತಿಯನ್ನ ಮಿತ್ತಿರ್ತೀನಿ ನಾವೇನು ಎರಡೆಲ್ಲ ಕನ್ನಡ ಸಾಧ್ಯನೇ ಅಂಚೆ ಸದ್ದು ನಮ್ಮ ಜೀವನದ ಅತಿ ಮೂಲ್ಯವಾದ ಸಂಪಾದನೆ ಜನಕುಲ್ನ ಪ್ರೀತಿ ಅವು ಯಾಪೋಗ್ಲ ತೀರ್ಥ ಬರ್ರಿ ಅಂತ ಸಾಧ್ಯ ಮಿಥ್ಯೆ ಬೋವಿನ ತೀರ್ಥ ಬರ್ಪಿನ ಸಾಧ್ಯ ನಮ್ಮೈತೆ ರವಿ ಅಣ್ಣನ ತೋದಿಪ್ಪ ವರ್ಷಗೊಂಜಿ ಸರ್ತಿ ಆರು ಡಿಫ್ರೆಂಟ್ ವೇಷ ಪಾಡೊಂಬತ್ತದು ಮಸ್ತ್ ಜನಕ್ಕೆ ಹೆಲ್ಪ್ ಮಾಡ್ದಿನ ಸೊ ಇನಿ ಒಂಚೂರು ಅವ್ರನ್ನ ಪರ್ಸ್ನಲ್ ಲೈಫ್ದ ಬಗ್ಗೆ ಎಲ್ಲ ಕೇನ್ಗ ಸೊ ರವಿ ಅಣ್ಣನ ಫ್ಯಾಮಿಲಿ ರವಿ ಅಣ್ಣನ ಊರು ಏನು ಕಟ್ಪಾಡಿ ಸೊ ಪುಟ್ಟದು ಮಲ್ಯಾತಿನ ಪುರ ಮುಲ್ಪನೆ ಎನ್ನ ಪುಟ್ಟದಿನ ಮಲ್ಯಾತಿನ ಎನ್ನ ಊರು ಉಂದೆ ಬಟ್ ಎನ್ನ ಅಜ್ಜಿ ಇಲ್ಲಿ ಕಿನ್ನಿ ಮುಲ್ಕಿ ಪಪ್ಪನ ಊರು ಕೊರಂಕ್ರಪಾಡಿ ಓಕೆ ಸೊ ಫ್ಯಾಮಿಲಿ ಏರ್ ಮಾತೊಳ್ಳೆ ರವಿ ಅಣ್ಣನ ಫ್ಯಾಮಿಲಿ ಇತ್ತೆ ಅಮ್ಮ ಅನ್ನೆ ಅತ್ತಿಗೆ ಅಣ್ಣನ ಮಗೆ ಮೆಗ್ಗೆ ಯಾನು ಒಕ್ಕ ಅಕ್ಕನ ಜೋಕುಲ್ ಅಕಲ್ ಕಣ್ಣಲ್ಲಾಡುಲ್ಲೇರು ಎಂಗ್ಲಿಲ್ಲಾಡು ಆಚೆ ಜನವಲ್ಲ ಓಕೆ ರವಿ ಅಣ್ಣ ಏನು ಉದ್ಯೋಗ ಮಲ್ತಂದಿಲ್ಲ ಯಾನು ಸೆಂಟ್ರಿಂಗ್ ಕೆಲಸನೇ ಮಲ್ತಂದಿಲ್ಲ ದೊಂಬುಡುಂಚಿ ಲವ್ವೆ ಇತ್ತೆಲವೇ ನನಕ್ ಲವ್ವೆ ಓಕೆ ಸೊ ಒಂದು ಅಷ್ಟಮಿಗೆ ವೇಷ ಪಾಡ್ನು ಒಂದು ಪಂಡ ಒಂದು ಎಂಚ ಸ್ಟಾರ್ಟ್ ಅನ್ ರವಣ್ಣಗೆ ಏರಣ್ಣ ಸ್ಫೂರ್ತಿ ಉಳ್ಳರ ನೆಕ್ ಫಸ್ಟ್ ಟೈಮು ಎಂಕಲ್ಲಡು ನನ್ನ ಅತ್ತಿಗಂಜಿ ದೇವರ ದೀಪ ಪಾಡ್ನಾಗ ಒಂಜಿ ಎಲ್ಲಿಯ ಒಂಜಿ ತಿಂಗಳದ ಬಾಲೇನು ಟಿ ವಿ ತೋಜನಗಾರ ಎಂಕಲ್ಲ ಅತ್ತಿಗೆ ಬಂದಿರು ರವಿ ಏನು ದೀಪ ಪಾಡೊಂದುಲ್ಲೆ ರವಿ ಡಿಲ್ಲ ಟಿ ವಿ ತುಲ್ಲಂಡೇರು ಅಂತ ಎನ್ನ ಪಪ್ಪಲ ಕುಲ್ಲೊಂದು ಚಾಪರಂದುಲ್ಲೇರು ತೂವನಾಗ ಎಲ್ಲಿಯ ಬಾಲೆ ಅವು ಬಾಲೆ ದೀದು ಆಯ್ತಮ್ಮ ಬುಲ್ತೊಂದುತ್ತೇರು ನನ್ನ ಬಾಲೆಗೆ ಇರಲ್ಲ ಹೆಲ್ಪ್ ಮಲ್ಪಲೆ ನನ್ನ ಬಾಲ್ಯದ ಜೀವ ಒರಿಪಾಲೆ ಪಂಡದು ಆಯ್ಕೆ ಬೊಕ್ಕ ನೆಕ್ಸ್ಟ್ ಏನು ಪಂಡೆ ಅನ್ನ ಪಪ್ಪಡ ಪಂಡೆನು ಏನೋ ಬಾಲೆ ಹೆಲ್ಪ್ ಮಲ್ಪೆ ಅಂದು ಆಯ್ಕಾರ್ ಪಂಡೇರು ದಾದ ಮಾರೆ ನಿಕ್ಕ ಸಿಕ್ಕು ನೈತು ಚೂರು ಸಂಬಳ ಅಗಲಿ 1 ಲಕ್ಷ ಮಿತ್ತು ಬೋರ್ಗೆ ಒಲ್ತು ಕೊರ್ಪಂಡದು ಏನು ಪಂಡೆ ಈ ಸರಿ ವರ್ಷ ವೇಷ ಪಾಡ್ನ ಹೆಂಗೆ ಕೊಂಚ ಮಾರಲು ಪಂಡ ಏನಂದ್ರೆ ಜನಕ್ಕೆ ಒಂದು ಏನ ಬಂದ್ಪರೆ ಒಂದು ಸೇವೆ ಏನ ಹೆಲ್ಪ್ ಮಲ್ಪೋಡು ಅವಿಡು ದುಮ್ಮಲ ವೇಷ ಪಾಡೊಂದಿತ್ತಾರೆ ಅವಿಡು ದುಮ್ಮು ವೇಷ ಪಾಡೋದು ದಯಪಂಡ ನಮ್ಮ ಎಲ್ಲಿಡಿಂಚುಪನ ನಮ್ಮ ತೂತಿನಿ ಪಿಲಿ ರಕ್ಕಸಿ ರಡೇ ವೇಷ ಓಕೆ ಇತ್ತತ್ತು ನೇರ್ನಾಲೊಂಜಿ ಸಿಂಹ ಬತ್ತಂಡ ಬೇತೆ ಒವುಲ ತೂತು ಜಿಂಕಲ್ ಆಯ್ಕೆ ಎನ್ನೆ ಎಂಕುಲ್ಲ ಪೋಡಿಂದ ಎಂಕುಲ್ಲ ತಿನ್ನಕ್ಲೆ ಪೂರ ಬನ್ನಾಗ ಎನ್ನೆ ನಾನು ಒಂಜಿ ಹೊಸತು ವೇಷ ಪಾಡ್ಗ ಬಂಡದು ಅಪ್ಪಾಗ ಏನು ಉಡುಪಿ ವೆಂಜಿಮು ಪೋಂದುತ್ತೆ ಓಕೆ ವೆಂಜಿಮು ಪೋಂದು ಪನಗ ಅಲ್ಲೊಂದು ಜನ ಬನ್ನಿಂಜದಾರು ರಾಜೆ ಬಂಡದಾರು ಬರುತ್ತೀರು ಆರು ಸ್ಟಿಕರ್ ಕಟಿಂಗ್ ಮಲ್ಪನಾರು ಇತ್ತೆಲ್ಲ ಉಲ್ಲೇರು ಆರು ಪಂಡೇರು ಪಂಡ ಯಾನು ಒಂಚೂರು ಹೆಚ್ಚು ಪಂಡ ನಮ್ಮ ಒಂಚೂರು ಮಂಗ ಚೇಷ್ಟೆ ನಮ್ಮ ಲೈಫ್ನು ನೇಲ್ನು ಪುರೇನೇನ ಮಲ್ತೈತೆ ಕಾರ್ ಪಂಡೇರು ಈ ಸಲ ರವಿ ನಿಕ್ ಸ್ಪೈಡರ್ ಮ್ಯಾನ್ ಪಾಡ್ಗನಾಗಿ ಹಿಂಡೇರು ಎಂಕ ಭಾರಿ ಖುಷಿ ದಯ ಪಂಡ ಅವು ಎಲ್ಲ ಪಾಡನಿನ ವೇಷ ಓಕೆ ಖುಷಿ ಅಣ್ಣ ಆಯ್ಕೆ ರಾಜ ನೇನ ಮಲ್ಪೊಡ್ಗೆ ಮಂಡ್ಯ ಪೂರ ಬೋರ್ ಮಲ್ಪೋಡು ಒಂಜಿ ನೀಲಿದ ಚಡ್ಡಿ ಬತ್ತೊಂದು ಬಲ್ಲಂಡೆ 6-12 ಇಂಚಿ ನಮಕ್ ಸರಿ ನಿದ್ರೇನೆಜ್ಜಿ ಪೋಯ ದುಮ್ಮನಾನೆ ಪೋಯ ಮಂಡೆ ಪೂರ ಬೋರ್ ಮಲ್ತೊಂಬತ್ತೆ ಒಂಜಿ ನೀಲಿದಂಜಿ ಎಂಕಲ್ಲ ಕಟ್ಪಡ್ಡಿ ರಮಣ್ತಾರೆ ಮಲ್ಗೆಂದುಂಡು ಅರ್ಧಂಜಿ ನೀಲಿದ ಚಡ್ಡಿಗೆ ತಂದು ಮರ್ದಿನ 4 ಗಂಟೆಗೆ ಕಾಲ್ ಮಲ್ತೆ ಪೋಯಿನೇ ಬರ್ರಿ ಅಂಡೆ ಸೀದಾ ಪೋಯಾರ ನಾಡೆ ಪೋಕಿನ ಕೃಷ್ಣ ಮಠದಲ್ಪ ಪಿಲಿ ಬಾಡೊಂದುಲ್ಲೇರು ಏನು ಪೊದ್ದು ರಾಜನ್ನ ಬಂಡೆ ಏರಿಂಡಿರು ಯಾನು ರವಿ ಏವಂಡೆ ಏನ ಅವು ಸ್ಪೈಡರ್ ಮ್ಯಾನ್ ಪಾಡ್ನೆ ಪಂಡೇರು ಕರ್ಕೊಂಡೆ ನಿಕ್ಕು ಮಂಡೆ ಸಂಬಂಧ ಮಾರೇನು ಗಮ್ಮತ್ತು ಬನ್ನಿಂಡೇರು ಯಾನ್ ಅವಳು ಬುಲ್ತೀನಿ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಇತ್ತು ಬೊಕ್ಕ ಏನಾಯ್ತು ಉಲೈ ಬೋದಾತ ಸ್ಪೈಡರ್ ಮ್ಯಾನ್ ಅಲ್ಲ ಆಯ್ಕೆ ಬೊಕ್ಕ ಏನು ಬುಲ್ತಿ ಆಯ್ಕೆ ಬುಲ್ಪೊಡ್ಚಿ ಏನು ಪಾಡುವೆ ಮೊಗಲ ಪಿಲಿ ಆವಡಿಂಡೇರು ಬೊಕ್ಕ ಒಂಜಿ 5-6 ಗಂಟೆ ಅರ್ನ ಬನ್ನಿಂಜಗಲ್ಲಿ ಸೊಂಪು ಇರಂಗ ಶಾಪ್ಗು ಅಲ್ಲಿ ಸೊಂಪೋದು ಸ್ಪೈಡರ್ ಮ್ಯಾನ್ ಪೂರ ಪಾಡಿಯರು ಪಾಡ್ದು ಅದು ಆರೆ ಬ್ರೆಡ್ಲ ಚಾಲ ಕೊರ್ದು ಎಂಕ ತಿನ್ಪದು
ಕಡಪುಡಿಯರು ಒಂದು ಸುಮಾರು 7 ವರ್ಷ ಸಾಧಾರಣ 7 ವರ್ಷ ಸಾಧಾರಣ 15 ವರ್ಷ ಸುರುತ ವೇಷ ಸ್ಪೈಡರ್ ಮ್ಯಾನ್ ಬೂರಿ ತಟ್ಟು ಪೈಂಟ್ ಪುರ ನುಂಗಿ ತಟ್ಟು ನಮ್ಮ ಪೋಪಿನ ಬಸ್ ಓಲು ಸ್ಲೋ ಅಂಡ್ ರಪ್ಪ ಏನಿಲ್ಲ ಆಯ್ತದ ಸ್ಪೈಡರ್ ಮ್ಯಾನ್ ಅಕ್ಕನೆ ಪೂರ ಮಲ್ಪೇರಿ ಸುರು ಮಲ್ತೆ ಕಂಬೋ ಮಿತ್ತದ ಕಾರ್ ತೀರ್ಥ ಮಲ್ತೆ ಮಂಡೆ ತೀರ್ಥ ಮಲ್ತೆ ಪುರನೆಯಲ್ಲಿ ಆಯ್ತು ಒಂಜಿ ಖುಷಿಯೇ ಬೇತೆ ಇಲ್ಲಾಡು ಗೊತ್ತಜ್ಜಿ ಗೊತ್ತಜ್ಜಿ ಮರ್ದಿನ ಪೇಪರ್ ಅಡಿಯನ್ನ ಫೋಟೋ ಬತ್ತ ಆಯ್ಬೊಕ್ಕ ತೂದು ಏನು ಟೀಡ್ ಬರೋ ಓಪಿನ ತೂಯರಿಗೆ ಮುಖ ಪನೊಂದುಲು ಇರಲಿಲ್ಲ ಅವು ರವಿಯ ದಾನೆ ಬಂಡದು ಆಕಿ ಜಾಯಂಚ ಮಾಡ್ರಿಜ್ಜಿ ಬಂಡದು ಕುಲ್ಲಿಯರು ಬಕ್ಕ ಪೇಪರ್ ಫೋಟೋ ಬರ್ತದೆ ಏನು ಪೇಪರ್ ಪೂರ ಪಸತ್ತೆ ಇಲ್ಲಾಗ ನಮ್ಮೆರಡ ಪನ್ಕಿನ ಸರಿ ನೆರ್ಕಿನ ಬೊಕ್ಕ ನೆಕ್ಸ್ಟ್ ಏನು ಪೇಪರ್ ಕೊರಿಯ ತಿಳಿ ಪೇಪರ್ ಫೋಟೋ ಬೈದು ಆಯ್ಕೆ ಮನಿತು ಜೇರು ಒಂಥರ ಖುಷಿ ಅಂಡಾರ ಈಗಲ ಅವು ನಂಗೆ ಬೊಕ್ಕಲ್ಲ ಖುಷಿ ಅಂಡ್ ದೇಪಣ್ಣ ರಡ್ಡು ಬಿಟ್ಟು ಬೂರ್ದು ನಾನು ನಿನಗೆ ಪಾಡುಚಿ ಅದೇ ಪೆಡುಬುರ್ದು ಖುಷಿ ಅಂಡ್ ಬೊಕ್ಕ ನೆಕ್ಸ್ಟ್ ಅಂಚಿನ ಅವತಾರ ಪಾಡಿನ ಕುಡಿಜಿ ಹೊಸ ವೇಷ ಪಂಡ ಲಾಸ್ಟ್ ಟೈಮ್ ಈ ಬಾಲ್ಯ ಅಂತ ಒಂಜಿ 7 ವರ್ಷ ಪಿರೌಡ್ ಈ ಬೊಕ್ಕ ನರಡ ಪಂಡೆ ನಮ್ಮೆರಡ ಪಂಡೆ ಕಾಸು ಕೊರ್ಪೆ ಪಂಡ್ಕಿನ ಆರೇನ ಪಂಡೇರು ನಿಕ್ಕ ಸಿಕ್ಕುನೆ ಸ್ಯಾಲ್ರಿ ಕಮ್ಮಿ ಆಕಲಿ 1 ಲಕ್ಷ ಮಿತ್ತು ಬುಡೇ ನಾಲ್ಕು ಯಾಕೆ ಮಂಡೆ ವೇಷ ಪಾಡುವೆ ಈ ವರ್ಷ ಕಾಸಿಗೆ ತೋರ್ತುಜಿ ಈ ಸರಿ ಕಾಸು ತುಂಬೆ ಮತ್ತಿನ ಕಾಸು ಐಕು ಕೊರ್ಪೆ ಬಾಲ್ಯ ಗಂಡೆ ನೆಕ್ಸ್ಟ್ ಪಂಡೇರು ಮಾತ್ರ ಅಮ್ಮೇರ ಅವು ಪನ್ನಗ ಸೊ ಅಮ್ಮೇರ ರಿಯಾಕ್ಷನ್ ಏನು చేస్తుంది ಅರೆಗೆ ಫಸ್ಟ್ ಹೋಗಂಡೆ ಪಂಡ ಉಮ್ಮೆ ಮಲ್ಪೇನು ಇನ್ನೆರಡು ಸಾಧ್ಯ ಉಂಡ ಯಾಕೆ ಮಂಡೆ ಮಲ್ಪೇನು ಆ ಕೊಂಜಿ ಬಂಡೇರು ಮಾತ್ರ ತೀರ್ನ ಉಪಕಾರ ಮಲ್ಪಲ ಉಪದ್ರ ಮಲ್ಪೇರು ಐಕ್ ಬೊಕ್ಕ ಅಣ್ಣೆ ಬತ್ತ ಪಂಡೇರು ಬುಡ್ಚಿ ಮಾರೆ ದೇ ಪಂಡೆ ಬೊಕ್ಕ ಜನಕುಲಿ ದುಡ್ಡು ಮಲ್ಪುವ ಅಂತ ಪನ್ಪೇರು ಓಕೆ ನಮ್ಮೇರು ಪಂಡೇರು ಅನ್ನಡ ಆ ಎಡ್ಡೆ ಕುಂಟಂಗಿ ಪಂಡಲ ಜನಕುಲು ಪನ್ಪೇರು ಪರತ್ ಪಂಡಲ ಪನ್ಪೇರು ಆಯಾಗ ಏನು ಇಷ್ಟ ಉಂಡು ಅವು ಮಲ್ಪಡ ಬಟ್ ಉಪದ್ರ ಕೊರ್ರೆ ಪೋಡ್ಚಿಂಡೇರು ಎಂಡ ಪಂಡ ಅದೇ ಗೆನ್ನೊಟ್ಟಿಗೆ ತಿನ್ನಾರೇನ ಸುರೂತ ಫ್ರೆಂಡ್ ಅರುಣ್ ಪಂಡದು ಫಾರೆಸ್ಟ್ ಗೇಟ್ ನೆಕ್ಸ್ಟ್ ಸುಜಿತ್ ಧೀರಜ್ ಸುಧೀರ್ ಒಂದೊಂಜಿ 7 ಜನ ಫ್ರೆಂಡ್ನಾಗಲ್ಲಿ ಬತ್ತೇರೆ ನೋಡಿ ಓಕೆ ವೇಷ ಪಾಡ್ಯ ದಿನೇಶ್ ಪನ್ಪಿನ ಮಟ್ಟ ದಿನೇಶರು ಒಂಜಿ ಫ್ಯಾನ್ಸ್ ಲ್ಯಾಬ್ರ್ ಅಂತಿದೆ ವೇಷ ಪಾಡಿಯರು ಪಾಡ್ದು ತಿರ್ಗ್ಯ ಮಕ್ಕ ತಿರ್ಗನಾಗ ಫುಲ್ಲು ತಿರ್ಗದಾಯಿ ಬೊಕ್ಕ 2 ದಿನ ತಿರ್ಗ್ಯ ಕೊಡಿಗಡೆ ಒಂಜಿ ಎಲ್ಲೇ ಪರ್ಸ್ ಬಸ್ ಒಂದ ಕೆಲವು ಕನಸೆಲ್ಲ ಬುರ್ದುಜಿ ಎಲ್ಲೇ ಪರ್ಸ್ ಫುಲ್ ಆಂಡ್ ರಸ್ತೆಯೊಂಜಿ ತೊಟ್ಟೆ ಪೆಜ್ಜಿಯರು ರೋಡ್ ಬೂರ್ದಿನ ತೊಟ್ಟೆ ಕಾಸು ಇಂಜೇರು ಶರ್ಟ್ ಪೂರ ಪ್ಯಾಂಟ್ ಬಡ್ದಿನ ಮಲ್ತದ್ದು ನೆಟೆ ಕಾಸು ಪಾಡೊಂಡೇರು ಇಲ್ಲಾಡ್ ಬತ್ತು ಪೂರ ದೆತ್ತದು ಅನ್ನ ಸುರೂತ ಕಾಸು 10-20 ಪುರ ನೋಟು 1,04,310 ರೂಪಾಯಿ ಎನ್ನ ಒಂದೇ ಇಲ್ಲ ನಾನು ಪೂರ ಇಂಚ ಮುಟ್ಟದು ಬಲ್ತೆ ದೇಪಂಡ ಎಂಕಲ್ ಇಲ್ಲ ಹೆಚ್ಚು ಬಂದು 10-20 ರೂಪಾಯಿ ಬತ್ತು ಅವಲೇರ್ನ ಎಂಕಲ್ ಅಮ್ಮೇರ್ನ ಸಂಪಾದನೆ ಆರ್ಕ ಮೇಸ್ತ್ರಿ ವೇಲೆ ಕಲ್ಲಿಗೆ ತೆರಬೋಪಿ ಏತ್ ಕಾಸು ಬರೋದು ಕರೆಕ್ಟ್ ಬುಲ್ತೆ ಅಂತ ಮೊನ್ನೆ ಹತ್ತು ಒಂಥರ ಶಾಕ್ ಲಾಂಡ್ ಈತ್ ಕಾಸು ಬತ್ತನತ್ತ ಒಂಜಿ ಖುಷಿ ಲಾಂಡ್ ಓಕೆ ಕಲ್ಲಿನ ಶಾಲೆ ಪಂಡೆ ಆ ಬಾಲ್ಯದಮ್ಮ ಫೋನ್ ಮಲ್ತ ಪಂಡೆ ಅಕ್ಕ ಎಂಕಲೆಲ್ಲ ಕೊರೊಂದುಲ್ಲ ಇರ್ ಬಲೆ ಪಂಡದು ಅಕ್ಕಲು ಬಸ್ ಇಟ್ಟು ಬಂದ ಪಂಡೇರು ಎನ್ನಿಯರಿಗೆ ಒಂಜಿ ಒರಿ ವೇಷ ಪಂಡಿನ 20,000 ಕುರುವೇರು ಆಯ್ಕೆ ಎಂಕಲ್ ಬತ್ತದಾಯ್ಬೇಕ ಶಾಲೆ ಎಂಕಲ್ ಕಾಸು ಏತಂದೆಲ್ಲ ಪಂತ ಜೇರಾಡಲ್ಲ ಬೊಕ್ಕ ದೋಸ್ತಿನಾಗಲು ಪೂರ ಎಂಕಲ್ ಒಟ್ಟು ಮಲ್ತಿದ್ದು 100-200 ರೂಪಾಯಿ ಪೂರ ಪಡ್ದು ಆ ಬಾಲಿಗೆ ಒಂಜಿ ಫ್ಯಾನ್ ಒಂಜಿ ತೊಟ್ಟಿಲ್ ಪೂರ ಕೊರಿಯ ಪಂಡ ಅಕ್ಕಲ್ ಬಾಡಿಗೆ ಇಲ್ಲ ಅಡುಪುನು ಎಲ್ಲಿಯೇ ಇಲ್ಲ ಆಯ್ತು ಸ್ವಿಚ್ ಬಾಡೆಲ್ಲ ಪೋಡಿಗೆ ಆಪು ನಂಗೆ ಅಂಚಿನ ಇಲ್ಲ ಬೊಕ್ಕ ನಷ್ಟಕ್ಕೆ ಕಾಸು ಕೊರ್ಕಿನ 1,04,310 ರೂಪಾಯಿ ನಿಂಗೆ ಎಸ್ ಡೇ ಕೊರ್ನಿ 6 ಬುಲ್ತೇರು 6 ಬುಲ್ಪನ ಏನ ಬುಲ್ತೆ ಎಂಕಲ ಬೇಜಾರು ಎನ್ನದ ಒಂಥರ ವೀಕ್ ಮೈಂಡ್ ಎನ್ನೆದ್ರು ಏರ್ಲ ಪ್ರಾಯದಾಗಲು ಬುಲ್ತೇರಂಡೆ 100% ಬುಲ್ಪ್ ಮೈಂಡ್ ಆತು ಬೇಜಾರ ಬುಲ್ತಾಯ ಬಕ್ಕ ಏನು ಮನಸ್ಸಿಗೆ ಎಣ್ಣಿಯ ನಮ್ಮಂಜಿ ಮಲ್ದಿನ ಎಲ್ಲಿಯ ಬೇಲೆ 7 ಜನ ಫ್ರೆಂಡ್ನಾಗಲಿ ಒಂದೇನು ಕಂಟಿನ್ಯೂ ಮಲ್ಪುಗ ಪಂಪೆ ಜಾಸ್ತಿ ಫ್ರೆಂಡ್ನಾಗಲ್ಡ ಪಂಡೆ ಅಗ್ಲಿ ಬಂದಿರು ರವಿ ಈ ಮಲ್ಪು ಅಂದಾಂಡ ಈ ಬರ್ಪ ಉಪ್ಪು ಅಂದಾಂಡ ನಿನ್ನೊಟ್ಟಿಗೆ ಎಂಕ್ಲಿ ಎನಿ ಟೈಮ್ ಉಳ್ಳಾಂಡ ನೆಕ್ಸ್ಟ್ ಇಯರ್ಲ ಪಾಡಿಯ ಅದಕ್ಕೆ ಸುರು ಸಿಕ್ಕಿದ್ದೀನಿ 1 ಲಕ್ಷ ಚಿಲ್ರಿ ಮೂಜಿನ 2ನೇ ವರ್ಷದಿಗಿನ 3,55,000 ಓಕೆ ಅಪಗತುಲೆ ಸರ್ ಒಂಜಿ ವಿಶೇಷ ಪಂಡ ಫಸ್ಟ್ ಎಂಕಲ್ ಒಂಜಿ ಬಾಲಿನ ಎಂಕಲ್ ನಾಡೊಂದು ಪೋತೀನಿ ಫಸ್ಟ್ ಇಯರ್ ಓಕೆ ಸೆಕೆಂಡ್ ಇಯರ್ 4 ಜೋಕುನಲ್ಲಿ ಇಷ್ಟು ಎಣ್ಣೆ ಇಲ್ಲ ಬತ್ತಂಡು ಐಕಲ ಕೊರಿಯ ಒಕ್ಕ 4,55,000 ಅಂಚೆ ಚಿಲ್ರಿ ಬತ್ತಂಡು ಜಾಸ್ತಿ ಏನ ಇನಿಕ್ ಸಾಧಾರಣ ಎಂಕಲ ಎನ್ನ ಟೀಮ್ 7 ಜನ ತಿನ್ನಗಲು 110 ಜನ ಅತ್ತೇರು 110 ಜನದ ಒಂಜಿ ರವಿ ಕಟ್ಪಾಡಿ ಟೀಮ್ ಆ ಟೀಮುಗಳೊಂಜಿ ಏನ ಪುದರ್ದೀವಿ ನಮ್ಮ ಟೀಮ್ ಒಂಜಿ ಪುದರ್ದಿ ಕಂಡೇರು ಎಂಕಲ ಒಂಜಿ ಸಂತನ್ನೆಲ್ಲೇರು ಎಂಕಲ ಎಸ್ಕೇನೆ ಬನ್ಪಿನಿ ಆರು ಪಂಡೇರು ರವಿನೆ ಕೊಂಚ ಪುದರ್ದಿ ಕನ್ ನಮ್ಮ ಏನಕ ನಮ್ಮ ಫ್ರೆಂಡ್ಸ್ ಕಟ್ಪಾಡಿಂದ ಪಾಡ್ಬಿಡ್ಕಂಡೆ ಬುಡ್ಚಿ ವೇಷ ಪಾಡ್ ನೀಯತ ರವಿ ಫ್ರೆಂಡ್ಸ್ ಕಟ್ಪಾಡಿ ಪಾಡ್ಕಂಡೆ ಅಂಚನ ಪೂರಗಲಿ ಒಪ್ಪಿಗೆಂಡು ಪಾಡಿಯ ಇನಿಕ್ಕಿನ ಎಂಕಲ ಟೀಮ್ ಅಧ್ಯಕ್ಷ ಉಪಾಧ್ಯಕ್ಷ ಈರ್ ಮೆಂಬರ್ ಅಂಡಲ್ಲಿ ಈರ ಮೆಂಬರ್ ಈರೇ ಅಧ್ಯಕ್ಷ ಯಾನ್ ಮೆಂಬರ್ ಯಾನ್ ಅಧ್ಯಕ್ಷ ಅಂಚೆಸದ ಎಂಕಲ ಟೀಮ್ ಅಂಚೆನೆ ಉಲ್ಲ ಪೂರ ಒಂಜಿ ಇಪ್ಪೋಡು ಪಂಡ ಅವು ರವಿ ಅಣ್ಣನ ಮೋಕೆ ಸೊ ಇನಿಕ್ ಒಂಜಿ ಟೀಮು ನಮಕ್ ಎನ್ನದಿಪ್ಪು ರವಿ ಎಣ್ಣೆ ಆರು ವೇಷ ಪಾಡ್ದು ಅಣ್ಣ ನೆತ್ತ ಪಿರೋಡು ಒಂಜಿ ಮಲ್ಲ ಟೀಮೇ ಉಂಡು ಆ ಟೀಮು ಹೆಸರಾದ ರವಿ ಅಣ್ಣಗ್ಲ ಇನಿತ ಈ ಒಂಜಿ ಎಡ್ಡೆ ಬೇಲೆ ಮಲ್ಪೆರೆಗೆ ಸಾಧ್ಯ ಆತನು ಇನಿಕ್ ಪನ್ಪ ಇಂಚಿನೇ ಬೇಲೆ ಅವಳು ಎಂಕಲ ಇಟ್ಟು ಡಿಸಿಷನ್ ಆಯಕ ಡುಂಬೆಡಕ್ಕೆ ಗಂಟಿಗೆ ರವಿ ಏನ ಪನ್ಪ ಅವು ಎಂಕಲೆ ಫೈನಲ್
ಅಂಚದು ಪನ ಇನಿಕ್ ಏನನ್ನು ಮಸ್ತ್ ಮಿತ್ತರ ಕುಲ್ಲ ದಿನಗಳು ಎಂಡ ಫ್ರೆಂಡ್ಸ್ನಾಗಲಿ ಕೈ ಬಸ್ ಕೆಲವರು ಪಂಪೇರು ಏನನ್ ಪೇರು ಪಂಡ ಸರ್ತುಲೆ ಆ ದೋಸ್ತಿಯಪ್ಪ ಸೇರಿದ ಹಾಳ ಏನು ನಿಜವಾದ ಅವು ತಪ್ಪು ಕಲ್ಪನೆ ಎಂಕ ಹಾಳಾಡುತ್ತಾನೆ ಯಾನೇ ಹಾಳಾಡುತ್ತೆ ಕರೆಕ್ಟ್ ಈರೇನನ್ನು ಹಾಳು ಮಾಡ್ಬಿಡೋದು ದಾಲಾಜಿ ಅವು ದೋಸ್ತಿನಾಗಲೇನು ಸೆಲೆಕ್ಟ್ ಮಲ್ಪನಂಚಿನ ಒಂಜಿ ಉಂದುಲ ನಮ್ಮಡನೆ ಇಪ್ಪು ನಮಕ್ ಓ ಟೈಪ್ದ ದೋಸ್ತಿ ಬೋರ್ಡನ್ನು ನಮ್ಮನೆ ಸೆಲೆಕ್ಟ್ ಮಾಡ್ತಾರೆ ಇಪ್ಪು ಅತ್ತೆ ಎಡ್ಡೆ ದೋಸ್ತಿನಾಗೆಲ್ಲ ಮತ್ತೆ ನಮ್ಮ ಎಡ್ಡೆ ಹಾಳು ದೋಸ್ತಿನಾಗೆಲ್ಲ ಮತ್ತೆ ನಮ್ಮಲ್ಲಿ ಅಗಲ ಲೆವೆಲ್ಲಿ ನಾವು ನಮ್ಮ ಬೋದಿಪ್ಪ ಇನಿಕ್ ಪನ್ಪೇನೆ ಎಂಕೊಂಜಿ ಗೋಲ್ಡನ್ ಲೈಫ್ ಕೊಡ್ತೇವೆ ಅದೇ ಖಂಡಿತ ಒಂದು ಇತ ಪ್ರತಿ ವರ್ಷ ಅಲ್ಲ ವೇಷ ಪಾಡೋಡ್ದುಂಬು ನಿಗ್ಲ ಫ್ರೆಂಡ್ಸ್ನಾಗಲು ಒಟ್ಟಾದ ಕುಲ್ಲುದ ನೆತ್ತ ಬಗ್ಗೆದೆಲ್ಲ ಡಿಸ್ಕಷನ್ ಮಲ್ಪನ ಅಂಚಪುರ ಉಂಡು ಫಸ್ಟ್ ವೇಷ ಪಾಡೋದು ಮತ್ತೆ ಫಸ್ಟ್ ಎನ್ನೈಟ್ ಏನತ್ತ ನಾನು ಶುರು ಅರುಣ್ ಹೇಳ ಏನು ಪಂಡ ನೀರು ಸ್ಟಾರ್ಟಿಂಗ್ ಜುಲ್ಲೇರಿ ಇನಿಕ್ಲಲ್ಲಿ ಇನ್ನಿಲ್ಲ ಎನ್ನ ವೇಷದ ಟ್ಯಾಬ್ಲು ತೂದು ಬತ್ತೇರಿ ಏನು ದಾಲ ಜಾರ್ ಪಂಪೇರು ಈ ವೇಷದಲ್ಲಿ ಈ ಉಂತುಲ ನಿಕ್ ಟ್ಯಾಬ್ಲದ ಟೆನ್ಷನ್ ಬಿಡ್ಚಿ ಅರ್ನೊಟ್ಟು ಎನ್ನ ಮೆಗ್ಗಿ ಬೊಕ್ಕ ಎನ್ಕಲ್ನೊಟ್ಟು ಕೆಲಸದಾಗ್ಲಿ ಎಂಕಲ್ ಕೆಲಸದಾಗ್ಲಿ ಪೂರ ಜವನೇರಿಲ್ಲೇರಿ ಪೂರ ಒಟ್ಟದು ಟ್ಯಾಬ್ಲು ಸೆಟ್ ಹಾಕಿ ನಾನು ಏನ ಬೋಡು ಪೂರ ಮಲ್ಪೇರು ಆರು ಕುಲ್ಲುದು ಮಾತಿರುವ ತೂದಾಯ ಬಕ್ಕ ಎಂಕ್ಲು ರವಿ ಪೆಣ್ಸ್ದಾಗ್ಲಿ ಒಂಜಿ ಓರೋಡು ಒಂಜಿ ಮೀಟಿಂಗ್ ದೀಪ ಅಷ್ಟೇಮಿ ಬರ್ಪುಂಡು ಬಂದಾಗ ಒಂದು ತಿಂಗಳು ಮೀಟಿಂಗ್ ಬೊಕ್ಕ ಲಾಸ್ಟ್ ಮೀಟಿಂಗ್ ಅಷ್ಟೇಮಿಗೆ ಎಲ್ಲ ಮೀಟಿಂಗ್ ಅಷ್ಟೇಮಿಂದ ನಾನು ಒಂಜಿ ಸಂಡೇ ತಿಕ್ಕೊಂತದ್ದು ಆ ಸಂಡೇ ಮೀಟಿಂಗ್ ಓಕೆ ದೇಪಂಡ ಎಂಕಲ್ ಒಂಜಿ ರೂಲ್ಸ್ ಉಪ್ಪು ನಮಕ್ಕೆ ತೇಪನ್ ಪಿನ ಒಂಜಿ ಫೋನಾಗ ಒರಿ ಡಬ್ಬಗು ₹5 ಒರಿ ಪಾಡುವೇರು ಅದಕ್ಕೆ ನಮ್ಮ ₹5 ಪಾಡಿಯರು ಪಂಡದು ಅವೇ ನಮ್ಮ ಬೇಜಾರು ಮತ್ತೆ ಖುಷಿ ಇಟ್ಟು ಥ್ಯಾಂಕ್ಸ್ ದೇಪನ್ನೆ ಆರ್ ಹಾರ್ಟ್ಲಿ ಅದು ಪಾಡು ಅವೇ ₹5 5 ಲಕ್ಷ ಲಾಭ 50,000 ಕೊರಿಪಿನ ಗುಲಪ್ಪರು ಅಕ್ಲೇಕ್ಲ ಒಂಜೇ ರೀತಿ ನಮ್ಮ ಅಪ್ಪೋಡು ಇವರು ಹೆಚ್ಚ ಕೊರಿ ಏನು ಮಿತಿ ದೀಪಿನ ಕ್ರಮ ಹೊಡಿಸಿ ಲೆವೆಲ್ ಪುಗ್ಗ ಅಂಚಸರದ್ರ ಒಂಜಿ ವರ್ಷ ಹೆಂಗೆ ₹2 ಒಂಜಿ ದೊಡ್ಡ ಕೊಡ್ತೇರು ಏನು ಥ್ಯಾಂಕ್ಸ್ ಅಮ್ಮ ಪಂಡೆ ಆ ರೀತಿ ಬನ್ನಿ ದೇವರು ಒಳ್ಳೇದು ಮಾಡಲಿ ಮಗಂಡೇರು ಅವೇ ಕೃಷ್ಣ ಮಠ ತವಳು ಆನಿ ಕೊರ್ತಿನಾನಿ ಎಂಕ ಕಾಸು ಹಾತೀನಿ ಎಂಕಲ್ಲ ಟೀಮಿಗೂ 15 ಲಕ್ಷ ಮೋಸ್ಟ್ಲೆಲ್ಲ ದೇವರನ ರೂಪಡೆ ದೇವರ ಅಜ್ಜಿನ ರೂಪಡೆ ಬರ್ತದಲ್ಲ ಅಂಡ ಖಂಡಿತ ಖಂಡಿತ ಏನು ಮನೆ ಏರೆ ಕೊಂಜುಂಡು ನಮಕ್ ಒರಿಸ ಕೊರಿ ಕಾಸು ನಟ್ಟೇರು ಏನೇ ಸರ್ 500 ಪಾಡ್ಲಿ ನಂಗೆ ಬಿಡ್ಚಿ ನಮಕ್ ನಮ್ಮ ಪೋರ್ಸೇಬಲ್ ನಮ್ಮ ಅದಕ್ಕೇನ ಬದಲು ಅಕ್ಲಾದು ಕೊರಾಡು ಗೆತ್ತೊಂದು ಬರ್ಕ ವೇಷ ಮೂಜಿ ದಿನದ ಏನೇ ಪಾಡುವರು ಸೊ ಅದಗಲ್ಲ ಇರ್ನ ಫ್ರೆಂಡ್ಸ್ನಾಗಲ್ ಪೂರಾಗಲ್ಲ ಬೇಲೆನ್ ಸೈಡ್ ಇದು ಸೊ ನಿಗ್ಲ ಮೂಜಿ ದಿನ ಡೆಡಿಕೇಟ್ ಆದ ಐಟೆ ಪೂರಾಗಲ್ಲ ಮೂಜಿ ದಿನ ಪೂರಾಗಲ್ಲ ಜರಿ ನೆಟ್ ಮಾತ್ರ ಈ ವಿಚಾರಡು ಯಾನು ವರಿ ನಿಜವಾದ ಪ್ಯಾನ್ ಅಂತಾರ ಸ್ವಾರ್ಥಿ ಲೆಕ್ಕ ಏನೇ ಗೊತ್ತುಂಡೆ 110 ಜನ ಅಲ್ಲಿ 110 ಜನಕ್ಕೂ ರವಿ ಓಲ್ ವೇಷ ಪಾಡುವೆ ಏನ ವೇಷ ಪಾಡುವೆ ಅಂದ್ರೆ 5 ಜನ ಗೊತ್ತಾವು ಹೆಚ್ಚು ಪಂಡ ಬೊಕ್ಕ ಎರೆಗ್ಲ ಪನ್ಪ ಜಗ್ಲ ಎಂದ ಫೋರ್ಸ್ ಮಲ್ತ ಕೇನು ಲಜ್ಜಿ ಬಟ್ ಕೆಲವರಿಗೆ ಒಂಜಿ ಕ್ಯೂರಿಯಾಸಿಟಿ ಎಂಚೊಂಡು ಪಂಡ ಅಕ್ಲು ನಾಡುವೇರು ಓಲ್ ವೇಷ ಪಾಡುವೇರು ಎಂಕಲ್ ಒಂದು ಸಿಸ್ಟಮ್ ಉಂಡು ಈರೊಂಜಿ ವರ್ಕ್ ಮಲ್ತೊಂದುಲ್ಲಾರು ಈರು ವರ್ಕ್ ಮಲ್ತೊಂದು ಪನ್ ಇರೆಗೇನು ವರ್ಕ್ ಮಲ್ಪಡು ಇರೆಗೆ ಗೊತ್ತುಪ್ಪುಂಡು ಯಾನ್ ಬತ್ತ ಪನ್ಪಿನಿ ಸರ್ ಒಂಚೂರು ಅಂಚಿ ಪೋರಿ ಎತ್ತಂಡು ಅದಕ್ಕೆ ಇರೆಗೆ ಗರ್ ವರ್ಕ್ ಆಯ್ ಆರ್ಟಿಸ್ಟಾ ಯಾನ್ ಆರ್ಟಿಸ್ಟ್ ಅದಕ್ಕಾಗಲ್ಲ ಮೈಂಡ್ ಇಂಚನೆ ಆವಡೊಂದು ವಂಚನೆ ಆಯ್ಕೆಂಕಲ ಮಾತೇರು ಬಿಡ್ಚಿ ರಾಶಿ ಬಂದು ಬಿಡ್ಚಿ ಬೊಕ್ಕ ನೆಕ್ಸ್ಟ್ ಕಾಂಡೆ ವೇಷ ಬಿದ್ದಾಡುವ 7 ಗಂಟೆ ಬಲೆ ಮಾತೇರು ಹುಟ್ಟ ಕನ್ಪಿ ಅಂಚಸದು ಬಾಕಿದ ಟೀಮ್ ತಗೊಳ್ಳುಂಡತಿ ನೆತ್ತ ಪಿರಾವಡಿಲ್ಲ ಸೊ ಮರಣ್ಣೆಡಿ ಇಂಚಿ ಎಂಕಲ್ ನೆತ್ತ ಬೆತ್ತಡಿಲ್ಲ ಸರ್ ನನ್ನ ಎಂಕೆಲಿಗೂ ಪೇಷಂಟ್ ಓಡು ಕೆಲವು ಬೇಲಿಲ್ಲ ಬಟ್ ಲೆತ್ತಿ ಕುಳ್ಳಿ ಬರ್ಪೇರೆ ನೋಟು ಮಲ್ಲೆಜಿರಣ್ಣ ಇರು ವೇಷ ಪಂಜಿದಲ್ಲ ಮಲ್ಲೆಜ್ಜಿ ಇರು ಫೋನಾಗ ಎಂಕೆಲಿ ಲೆಪ್ಪಲಿನ ಪೇರು ಓಕೆ ಅವೇ ಒಂಜಿ ಖುಷಿನ ಮಾಡ ಓಕೆ ಒಂದು ಪ್ರಿಪರೇಷನ್ ಪಂಡ ಫಸ್ಟ್ ಡೇ ಓ ವೇಷ ಪಂಡದು ಫೈನಲ್ ಆಗೋಡು ಸೊ ಅವೇನು ಈ ರೇಂಚ ಫೈನಲ್ ಮಲ್ಪರ್ ಪಂಡ ಈತ ಈ ವರ್ಷ ಇಂಚಿನ ವೇಷ ಪಾಡೋಡು ಪಂಡಾಗ ಸೊ ಈ ರೋಲ್ ಪಂಡಲ ಅವೇನು ತೂದಿಪ್ಪೋರ ಅತಿ ಬ್ಯಾತ ಏರನ್ನು ಫ್ರೆಂಡ್ ಆಗಲಿರ ಸಜೆಸ್ಟ್ ಮಲ್ಪೇರ ಇಂಚ ಒಂದು ಏನೊಂಜಿ ವೇಷ ಪಾಡೋಡ ನಮ್ಮ ನಿಜವಾದ ಏನು ಮೊಬೈಲ್ ಮುಟ್ಟುನೇ ಕಮ್ಮಿ ಏನು ಆನ್ಲೈನ್ ಪೂರ ಬರ್ಪುಜಿ ಪೂರಗ್ಲೊಂದು ಪೇರು ಇರು ದಾಯಿಗೆ ವಾಟ್ಸಪ್ ಬರ್ಪುಜಿ ಇನಿಕ್ಲ ಎರಡ್ಮನದು ಚಿಲ್ಲರ್ ಜಂತ ಮೊಬೈಲ್ ತೂವನಿ ನಾನು ಫೇಸ್ಬುಕ್ ವಾಟ್ಸಪ್ ಫೇಸ್ಬುಕ್ಲುಂಡು ಅವೇನು ಓಪನ್ ಮಲ್ಪುನಜ್ಜಿ ವಾಟ್ಸಪ್ ಉಂಡು ಏರ್ಲ ಫೋನ್ ಮಲ್ತಿದ್ದು ಟ್ರಾವೆಲ್ ಎಂಕ್ಲೊಂಜಿ ಪೇಷಂಟ್ ಬಾಲ್ಯದ ಒಂಜಿ ಡೀಟೇಲ್ ಪಾಡಿ ತೂಲೆ ಪಂಡೆ ಟ್ರಪ್ಪ ಆನ್ಲೈನ್ ಬತ್ತು ತೂಪರ್ ನೆಕ್ಸ್ಟ್ ಆಪ್ಲೆ ದೇ ಪಂಡ ನಮ್ಮ ಬೇಲೆನೇ ನಂಗೆ ಜಾಸ್ತಿ ಅದಕ್ಕೆ ಎಂಕ್ ಮೊಬೈಲ್ದ ಬಗ್ಗೆ ಮಸ್ತ್ ಗೊತ್ತುಜಿ ಐಕೆನ ಫ್ರೆಂಡ್ ಆಗ್ಲಿರು ಒಂಜಿ ಗೌರವ್ ಬೊಕ್ಕೊಂಜಿ ಏನ ಫ್ರೆಂಡ್ ಸಿತೇಶ್ ಇಲ್ಲಿರು ಆನಂತರ ಗೌತಮ್ ಮುಂದು ಅದು ಪುರಲ್ಲಿರು ಅಕಲ್ಡಕ್ಕೇನು ಏನಲ್ಲ ಒಂಜಿ ನಾಡ್ಲಿ ಬೇಷದ ಪಾಡ್ಲಿ ಎಂಕ್ ಸೆಂಡ್ ಮಲ್ಪಲೆ ಅಂತ ತೂದಾಯಿ ಬೊಕ್ಕ ಎಂಕ್ ಓವ್ ಇಷ್ಟ ಉಂಡೆ ನಾವೇನು ಸೆಲೆಕ್ಟ್ ಮಲ್ಪೆ ಓಕೆ ಇಂಚ ಈ ಸರಿ ಅಂಚನೆ ಕಡಪುಡ್ದೇರು ಕಡಪುಡ್ದ ತುಯ್ಗೆ ಬೊಕ್ಕ ಒಂಜಿ 2 ಜಂಟ ತೋಜಿಗೆ ನರವೇನೊಂದು ಮಸ್ತ್ ಬಂಗೊಂಡಿರೇಗಂಡೆ ಇಪ್ಪಡು ಬಂಡೆ ಇಪ್ಪಡು ನಮ್ಮ ಬಂಗದಾನೆ ಪಾಡ್ನತೆ ಸುಲಭದ ಪಾಂಡ ವೇಷ ಆಪುಜಿ ಬಂಡೆ ಬಂಗದಾನೆ ಪಾಡ್ಗ ನಮ್ಮ ಒಂಜಿ ವರ್ಷ ಅಡಿ ತಿನ್ಪ ಒಂದು 3 ದಿನ ಬಂಜಿ ತಿಂಜಿದ ದಾಲಾಪು ಚಂಚಸದು ಉಂದಾಯ್ತಟ್ಟೆ ಆರ್ಟಿಸ್ಟ್ ತೋಜವ 6 ಸರ್ಚ್ ಮನ್ಪೇರು ನಾಡ್ವೇರು ಆಯ್ಕೆ ಏನ ಪೂರ ಬೋರ್ಡ್ ಒಂದು 6 ನಾಡ್ವೇರು ಅರೆಗೂ ಕೊರಿ ಕೂಡಲೇ ಅರ್ನ ಜವಾಬ್ದಾರಿ ಐಟೆನ್ನ ಪ್ರಾಬ್ಲಮ್ ವೇಷ ಸೆಲೆಕ್ಟ್ ಮಲ್ಪನ ಮುಟ್ಟವು ಎನ್ನ ಪ್ರಾಬ್ಲಮ್ ಅರೆ ಕೊರಿ ಬಕ್ಕವು ಅರ್ನ ಪ್ರಾಬ್ಲಮ್ ಬೋರ್ಡು ಯಾನ್ ಮನ್ಪಿನಿ ನೆಕ್ ಏತ್ ಖರ್ಚಂಡಲ್ಲ ಮಲ್ಲೆಜ್ಜಿ ಒಲ್ತು ತರ್ಪಡೋರು ನೆಂಗೆ ಗೊತ್ತಜ್ಜಿ ತರ್ಪಡಲೆ ಬಟ್ ವೇಷ ಪೊರ್ಲಾವು ಜನಕ್ಕಲೆ ಖುಷಿ ಆಗ್ಬಿಡ್ತು ಅದಕ್ಕೆ ಈ ವೇಷ ಪೊರ್ಲು ಖುಷಿ ಆನಂದ ಈರು ₹50 ಪಾಡ್ನಾರು 100 ಪಾಡುವಾರು
ಅದು ಹೆಂಗೆ 50 ರೂಪಾಯಿ ಕೂಡ ಪ್ಲಸ್ ಆಯ್ತು ಪ್ಲಸ್ ಆ್ಯಂಡ್ ಆಯ್ತು ಅಂಚೆ ಪಾದ ಅಂಚೆ ಎಂಕಲ್ಲ ಮೆಟೀರಿಯಲ್ ಪೂರ ಬರ್ಪಿನ ಅಂತ ದೂರ ಓಕೆ ಹೈದರಾಬಾದ್ USA ಎಂಕಲ್ಲ ಸರುಲ್ಲೇರು ಮಹೇಶ್ ಸರ್ ಪಂಡು ಆರೊಂಜಿ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಪಂಡ ನಿಜ ನಮಕ್ ಇಂಡಿಯಾದಲ್ಲಿ ಬೆಂಗಳೂರು ಮೂರ್ಲಾಂಡ ಪೋದು ನಮ್ಮ ಪೋದು ಪಾತಾರೊಲಿ ದೂರ ಅಂಡ ನಮಕ್ ಅಂಚಿನ ಕಾಂಟ್ಯಾಕ್ಟ್ಲ ಎರಡಲ್ಲಜ್ಜಿ ಐಕ್ ಅರಿನ್ ಅಂಕಲ್ ಕಾಂಟ್ಯಾಕ್ಟ್ ಅಪ್ಪ ಅವು ರವಿ ಆರ್ಲ ಎಂಕಲ ಟೀಮ್ದ ಮೆಂಬರ್ ಓಕೆ ಆರ್ಲ ನಮಕ್ ಏನ ಸಪೋರ್ಟ್ ಏನೋ ಬಿಡ್ತಿಲ್ಲ ಯಾರು ಪೂರ ಮಂತು ಕೊಡ್ತಾರೆ ಈ ಸರ್ ಲಂಚನ್ ಕೆಲವು ಐಟಮ್ ಕಲರ್ನ ಪೂರ ಆರೆ USA ಫೋನ್ ಮಲ್ತಿದ್ದು ತರ್ಪಡದೊಂಜಿ ಕೊಡ್ತೇರು ಅಂಚೆ ಪ್ರತಿ ಊರಿಲ ಏನೇ ಕೊಂಚ ಆಂಡಲ ಒರಿ ಹೆಲ್ಪ್ ಆವಂದಿಪ್ಪೇರೆ ಫ್ರೆಂಡ್ಸ್ ನಂಗೆ ಇದೊಂದು ವೇಷ ಈತು ಪೊರ್ಲಾವಡಂಡ ಒಂಜಿ ಆರ್ಟಿಸ್ಟ್ ಇಪ್ಪೋಡು ಸೊ ಈ ರವಿ ಅಣ್ಣನ ವೇಷ ಪಂಡ ಆರ್ಟಿಸ್ಟ್ ಪಂಡ ಫಸ್ಟ್ ಎಂಕೆ ಏನು ಬಂದಿದೆ ಸುರುಕು ಎಂಕೆ ಇನಿಕ್ಲ ಉಡುಪಿಡಿಕೆಲ್ಲ ಪಿನ್ ಇಲ್ಲಿಂಗ್ಲ ಸ್ಪೈಡರ್ ಮ್ಯಾನ್ ಪಂಡಿದೆ ಫಸ್ಟ್ ಎಂಕ್ ವೇಷ ಪಾಡಿದಿನಾರು ಒಂಜಿ 11 ವರ್ಷ ದುಂಬು ಪಾಡಿದಿನಾರು ರಾಜೆ ಪಂಡಿದ್ದು ಬನ್ನಿಂಜದಾರು ಓಕೆ ನೆಕ್ಸ್ಟ್ ಬತ್ತಿನಾರು ಒಂಜಿ 3 ವರ್ಷ ದಿನೇಶ್ ಮಟ್ಟು ಓಕೆ ಆರು ಅವೇಡ್ ಬಕ್ಕ ಬತ್ತಿನಾರು ಸಂತೋಷ್ ಪಿತ್ರೋಡಿ ಒಂಜಿ 2-3 ವರ್ಷ ಆರು ಪಾಡಿರು ಅವೇಡ್ ಬಕ್ಕ ಎಂಕಲ ಅಜಯ್ ಪಿತ್ರೋಡಿ ಇಲ್ಲೇರು ಆರು ಪುನ್ಪುರ ಮ್ಯಾಂಗ್ಳೂರು ಬಟ್ ಅವ್ರನ್ನ ಇಲ್ಲಿ ಸುಭಾಸ್ ನಗರ ಆರು ಪುನ್ ಪಿತ್ರೋಡಿ ಆರು ಒಂದು ಸೈನ್ ಬಂದೈತೆ ರವೆಣ್ಣ ಎಂಕೆಲಿಗೊಂಜಿ ಅವಕಾಶ ಕೊರಲಿ ಕೆಲವು ಜನ ಆರ್ಟಿಸ್ಟ್ ನಗಲಿಕ್ಕೆ ರವೆಣ್ಣ ಎಂಕೆಲಿಗೊಂಜಿ ಅವಕಾಶ ಕೊರಲಿ ಯಾಕೊಂಜಿ 3 ವರ್ಷ ಜೋಡಿಂಚಿ ಅರೆಗೊಂಜಿ ಅವಕಾಶ ಕೊರಿಯ ಅಗ್ಲು ಒಂಜಿ 6 ಜನ ಉಳ್ಳೇರು ರಾತ್ರಿ ಬಗ್ಗೆ ವರ್ಕ್ ಮಲ್ಪೇರು ಬಟ್ ಎಂಕ ಅಗಲ್ಡು ಒಂಜಿ ಖುಷಿ ಏನಿದಾದ ಬಂಡ ರವೆಣ್ಣ ನೆಟ್ಟಿ ಎಂಕೆಲೆ ಎರೆಗ್ಲ ಕಾಸು ಬಿಡ್ಚಿ ಓಕೆ ಈರು ಏನ ಮಲ್ಪೋರ್ದಿಲ್ಲ ಅವು ಜೋಕುಲೆಗತೆ ಎಂಕಲ ಜೋಕುಲೆಗೆ ಬಂದು ಮಲ್ತೊಂದಿಲ್ಲ ಹೆಂಗೆ ಅಂಚೆ ಸದಾಗಲು 3 ವರ್ಷ ಹೊಡಿಂಚಿ ಅಕಲ 6 ಜನ ಪೊರ್ಮಂದಿಲ್ಲ ಆಯ್ತು ಈ ಸರ್ತಿ ಕೂಡ ಕುಡ್ಲದಾಗಲು ಒಂಜಿ 3 ಜನ ಜಾಯ್ನ್ ಆಯ್ತಾರೆ ಹರೀಶ್ ಪಂಡದು ಆರು ಹರೀಶ್ ಪಂಪಿನಾರು ಹೆಚ್ಚಾದ ನಮ್ಮ ಏರ್ಪೋರ್ಟ್ ಪೂರ ಕೆಲವು ಡಿಸೈನ್ ಪೂರ ಮಲ್ದಿನಾರು ಮಾತಿರಲ್ಲ ಒಂಜಿ ಅಡ್ಡೆ ರೀತಿಯಲ್ಲಿ ಸಪೋರ್ಟ್ ಮಲ್ತೊಂದಿಲ್ಲ ರವೆಣ್ಣನ ವೇಷ ಪಾಡ್ರೆ ಇಪ್ಪುಂಡು ಸಾಧಾರಣ ಒಂಜಿ ಇದೊಂಜಿ ವೇಷಗೆ ಏತು ಪುರತ್ತಿಗೆ ತೊಂಬ ರವೆಣ್ಣ ಪಾಡ್ರೆಗೆ ಎಂಕ್ ಪಾಡ್ರೆಗೆ ಅಂದು ಅವು ಇತ್ತದ ಎಂಚೊಂಡು ಪಂಡ ಏನಕ್ಕೆ ಪುರ್ತು ಪನ್ಪಿನ ಕಜ್ಜಿ ಸರ್ ಏನಪ್ಪ ಪಂಡ ಒಂಜಿನದಾದ ಇಡೀ ಅನ್ನ ಬೋಡ್ದ ಡೈಗೆ ಪೋಡಾಕಲು ಓಕೆ ಇಡೀ ಅನ್ನ ಬೋಡ್ದ ಡೈಗೆ ತಾಯಿ ಬೊಕ್ಕ ಅರ್ನ ಇಲ್ಲಾಡ್ ಹೋದ್ರೆ ಪೂರ ಇಡೀ ಒಂಜಿ ದಿನ ಫುಲ್ ಫೇಸ್ ಫ್ರಂಟ್ ಬ್ಯಾಕ್ ಪೂರ ಡೈ ತಾಯಿ ಬೊಕ್ಕ ಐಕಾಗಲು POP ವರ್ಕ್ ಮನ್ಪೇರು POP ವರ್ಕ್ ಮಲ್ತೆ ಅದಕ್ಕೆ ಕೂಡ ಕ್ಲೇ ವರ್ಕ್ ಮನ್ಪೇರು ಕ್ಲೇ ವರ್ಕ್ ಮಲ್ತಿ ಕೂಡ ಐಕ್ ರಬ್ಬರ್ದ ಒಂದು ಫೈಬರ್ ಮೋಲ್ಡ್ ದೆಪ್ಪೇರು ಫೈಬರ್ ಮೋಲ್ಡ್ ದೆತ್ತದ ಐ ಬೊಕ್ಕ ಐಕ್ ಬೊಕ್ಕ ಐಕ್ ರಬ್ಬರ್ ಪಂಡು ರಬ್ಬರ್ ಪಾಡಿ ಬೊಕ್ಕ ಐತೆ ವರ್ಕ್ ಸ್ಟಾರ್ಟ್ ಆಪುಂಡು ಸೊ ವರ್ಕ್ ವೇಷ ಆಕ್ಚುಯಲ್ ವೇಷ ಪಾಡು ದುಂಬು ಈತ್ ಮಾತ ವರ್ಕ್ ಇಪ್ಪುಂಡು ಮಸ್ತ್ ವರ್ಕ್ ಈತ್ ವರ್ಕ್ ಇಪ್ಪುಂಡು ಓಕೆ ಮಸ್ತ್ ವರ್ಕ್ ಉಂಡು ವರ್ಕ್ ಆಯ್ತು ತಟ್ಟು ಅವು ನಿಜವಾದ ಇಡೀ ಬಾಡಿದ ಡೈ ಬತ್ತಿ ಬೊಕ್ಕ ರಬ್ಬರ್ದ ಬತ್ತಿ ಬೊಕ್ಕ ಅವು ಕಟ್ಟು ಆಪುಂಡು ಕಟ್ಟಾಯ್ತು ಇಡೀ ಪಾಡಿ ಕುಳ್ಳೆ ಎಂಚಪ್ಪುಂಡು ಪಂಡಸೆ ನಮ್ಮ ಒಂಜಿ ಇಡೀ ಡ್ರೆಸ್ ಒಂಜಿ ನೈಟ್ ಸೆ ಪಾಡ್ನ ಮುಲ್ತೊಡ್ದು ಫುಲ್ ಪಾಡುವ ಎನ್ನ ಎಂಚಪ್ಪಂಡ ಮುಲ್ತುಡ್ದು ಮಂಡೇಡ್ದೇ ಪಾಡೋದು ಓಕೆ ಅದ ಫುಲ್ಲು ಮಂಡೇಡ್ ಪಾಡ ಎಂಕ್ ಬೊಕ್ಕ ಏನ ಮಲ್ಪೇರಿಲ್ಲ ಆಪುಜಿ ಓಕೆ ಐಕ್ ಒಂಜಿ ಚೆಸ್ಟ್ ದಲ್ತಿ ಇದು ಕಟ್ಟು ಮಲ್ತಿಂದ ಅವೇನು ಪಾಡಿ ಬೊಕ್ಕ ಐಕ್ ರಬ್ಬರ್ ಹಿಡ್ಕೊಂಡು ಜಾಯಿಂಟ್ ಮಲ್ತಾರು ಅದಾಗ ಅಂಚಸಲು ಅಗಲಿಗೆ ಎಂಕ್ ಮಾಡ್ದು ಪೂರ ಫಿನಿಶ್ ಮಲ್ಪೊಡುಂಡ ಅಗಲಿ ಕಡಿಮೆ ಪಂಡಲ್ಲ 12-20 ಗಂಟೆಗೆ ತೊಂಬ 12-20 ಗಂಟೆ ಖಂಡಿತ ಗೆತ್ತೊಂಬಂಡೆ ಕೆಲವು ಸರ್ತಿ ಏನಲ್ಪಂಡ ಕಾಂಡೆ ಬೇಗ ಹೊರಮಂಟೆ ಕುಲ್ಲೋಡು ನೆಟ್ ಮಸ್ತ್ ವರ್ಕ್ ಉಂಡ್ರೆ ವೆಂಟ ಇಜ್ಜಿಂದ 6 ಗಂಟೆ ಕುಲ್ಲವೇರಿ 6 ಗಂಟೆ ಹಿಡಿದು ಕಾಂಡೆ 2 ಗಂಟೆ ಮಟ್ಟ ವರ್ಕ್ ಮನ್ಪೇರು ಬಟ್ ವರ್ಕ್ ನಿರಂತರ ಸೊ ಈ ಟೈಮುಡು ಏನಾನ ಬಂಜಿ ತಿಂದ್ರೆ ಎತ್ತಂಡ ಹೆಚ್ಚಿ ಬಂಜಿ ತಿಂದಜ್ಜಿ ಕೊರಿಯರ್ಡ್ ಒಂಜಿ ಗ್ಲಾಸ್ ಪೇರ್ ಓಕೆ ಪೇರ್ ಪರಡು ಇಜ್ಜಿನ ಒಂಜಿ 2 ಬಿಸ್ಕಿಟ್ ಅವು ನಮಕ್ ಮೈಕ್ ಪಾಡ್ನ ಮುಟ್ಟ ಮೈಕ್ ಬೂರಿ ಬೊಕ್ಕ ಏನೆಲ್ಲ ಎನರ್ಜಿ ಡ್ರಿಂಕ್ಸ್ ಅವಳೆಂಕ ಬಜ್ಜಿ ಪಂಜಿಗೆ ಚೀಪೆ ಪರ್ನ ಆಪುಜಿ ಓಕೆ ಇಜ್ಜಿನ ನೀರು ಒಂಜಿ ಪೂಣು ಗಾಡಿ ಉಪ್ಪುಂಡೆ ಓಕೆ ಐಕ್ ಸ್ಟ್ರಾ ಪಾಡ್ದು ಹೊರನೆ ಒಯ್ಪೇರೆ ಓಕೆ ಸೊ ಒಂಜಿ ದಿನತ ಈ ಒಂಜಿ ಒಂದು ಪಾಡ್ನ ಏನು ವೇಷ ಪಾಡ್ನ ಬೊಕ್ಕ 3 ದಿನದ ಈರ ವೇಷಡ್ ತಿರುಗುವಾರು ಸೊ ಇಂಜಿ 4 ದಿನದ ಐಟಿ ಇರು ಫುಡ್ಡುನಂತೂ ಫುಡ್ ನೀರಿಡು ಪೂರ ಇಟ್ಲ ಕಾಂಪ್ರಮೈಸ್ ಮಲ್ಪೋಣ ಒಂಜಿ ದಿನ ನಮಕ್ ವೇಷ ಪಾಡ್ರೆ 2 ದಿನ ತಿರ್ಗೇರೆ ಆ 3 ದಿನ ಎಲ್ಲ ಅಷ್ಟಮಿ ಪನ್ಪಿನ ಒಂಜಿ 15 ತಾರೀಕು ಅಷ್ಟಮಿ ಆನಂದ 14 ಏನು ವೇಷ ಪಾಡ್ನಾಂಡ ಏನು 13 ಕಂಟ್ರೋಲ್ ಮಲ್ತಂದು ಓಕೆ ತಿನ್ಪಿನ ಚೂರು ಕಮ್ಮಿ ಮಲ್ತಾರ ಇರು ಸುರುಟೆ ಐಕ್ ಪ್ರಿಪೇರ್ ಆದಿಪ್ಪ ದಯಪಂಡ ಹೊರಾನೆ ಬುಡ್ದಿ ಅನ್ ಹೊರನೆ ಪೋಯಂದಾಂಡ ಬೊಕ್ಕ ಲಾಸ್ಟ್ ವೇಷಗೆತ್ತಿ ಬೊಕ್ಕ ಮತ್ತೆ ಏತು ಸಾಧ್ಯವೇ ಆತು ತಿನ್ಪಾರು ಈತ ನಮ್ಮ ದೇಹದ ದಿನನಿತ್ಯದ ಕರ್ಮ ಕೆಲವು ಮಲ್ಪೊಡೆ ಕಾಂಡದ ಸೊ ಅವು ಎಂಚ ಮ್ಯಾನೇಜ್ ಮಲ್ಪರ ವೆಣೀರ್ ಈ 3 ದಿನ ಒಟ್ಟು ಫಸ್ಟ್ ದುಂಬು ಏನ ಮಲ್ತೋತೆ ಪಂಡ ಎಂಕ್ ಫಸ್ಟ್ ಹೆಂಗೆ ಗೊತ್ತುಜ್ಜಿ ಪಂಡ ಎಂಕ್ ಒಂಜಿ ಅಕಸ್ಮಾತ್ ನಂಗೆ ಅವು ನಿತ್ಯ ಕರ್ಮದ ಕೆಲಸ ನಮ್ಮ ಪೋಡೆ ಪೋಡೊಂದಂಡ ಎಂಕ್ ಪಾಡ್ದಿನ ಪೂರ ರಿಮೂವ್ ಮಲ್ಪೋಡು ಓಕೆ ರಿಮೂವ್ ಮಲ್ಪೋಡು ಅಂಡ ಕಡಿಮೆ ಎಂಡಲ ಒಂಜಿ ಏತ ತಾಸು ಗೀತಂಬ ಒಂಜಿ 4 ತಾಸು ಅಂಡಲ ಅವೇನು ಕೂಡ ಪಾಡು 5 ತಾಸು 6 ತಾಸು ಬೋಡಪುಂಡ ಓಕೆ ಅದ 6 ತಾಸು ಎಂಕಲೆಗೆ ಏತು ಕೆಲಸ ಎಂಕಲ ಪೆಂಡಿಂಗ್ ಆಪುಂಡು ಓಕೆ ಐಕೆ ಯಾನೇನು ಅಲ್ಪ ಟ್ಯಾಬ್ಲೆಟ್ ದೇತಂದು ಕಂಟಿನ್ಯೂ ಮನ್ಪೆ ಇವು ಐಕ್ಲ ಪೂರ ಐಕ್ಲ ಎಂಕ್ಲ ಒಂಜಿ ಟ್ಯಾಬ್ಲೆಟ್ ದೇತಂದು ಮಲ್ತೋತೆ ಲಾಸ್ಟ್ ಟೈಮ್ ಎಂಕಲ ಡಾಕ್ಟರ್ ನೆರಿಯರ್ ಎಂಕ್
ಈರೇ ಇಂದು ಒಂದು ಇಂಚ ಮಲ್ತಾರ ನೀರಿನ ಬಾಡಿಗೆ ಈತ ನೀರು ಪೋಡು ಅವೆಡ್ದು ಕಮ್ಮಿ ಪೋಂಡ ಇರೆಗೆ ಈತ ಪ್ರಾಬ್ಲಮ್ ಆಪುಂಡು ಅದಾಗ ಈರೇ ಬುಕ್ಕರಿ ಹೆಲ್ಪ್ ಮಲ್ಪನಾರು ಇರೇಗ ಕುಡರಿ ಹೆಲ್ಪ್ ಮಲ್ಪನ ಕಾವೇರಿ ಬಲ್ಲಿ ಪಂಡದ ಎಂಕಾರು ಒಂಥರ ನೆರಿಯರು ಒಂದ್ಸಲ ಪಂಡೇರು ಬುದ್ಧಿವಾದ ಪಂಡೇರು ಅವ ನೆರ್ಪಿನಿಂದ ನಮ್ಮ ಪಂಡ್ರೆ ಬಲ್ಲಿ ಆಪಲ ಕೊಂಚ ಬುದ್ಧಿವಾದ ಪಂಡೇರು ಅವೆಡ್ ಬಗ್ಗೆ ಏನು ಸರ್ ಬನ್ನುತ್ತೆ ಆಂಡಲ್ಲ ಈ ಮೂಜಿ ದಿನೊಟ್ಟು ಏನು ಏನಾಂಡಲ್ಲ ಒಂಜಿ ಮಲ್ತಿದ್ದು ಅವು 2 ದಿನ ಕಂಟ್ರೋಲ್ ಆಗಿರೋದಕ್ಕೆ ಎಂಕಲ್ ಮಲ್ತಾನು 2 ದಿನ ಕಂಟ್ರೋಲ್ ಆಯ್ಲಕ್ಕ ಸೊ ನಿಜಟ್ಲ ನಮಕ್ ಒಂಜಿ ನೆತ್ತ ನಮ್ಮ ಒಂದೆತ್ತ ಬಗ್ಗೆ ಎನ್ನದಿ ಪೂಜ ಏತು ಒಂಜಿ ಬ್ಯಾನ್ ಉಂಟು ಪಂಡದು ಆನಲ ರವೆಣ್ಣೆ ಪನ್ಲಕ್ಕ ಆ ಬ್ಯಾನ್ ಆ ಒಂಜಿ ಏನ ಅವು ಹೆಲ್ಪ್ ಮಾಲ್ತಿ ಕೊಡ್ಲೆ ಅವು ಜೋಕ್ಲೆ ನಮ್ಮ ಮೋನೆಡ್ ಬರ್ಪಿನ ಸ್ಮೈಲ್ದ ಎದುರುಡು ಖಂಡಿತ ಇರ್ ನಾವು ಬ್ಯಾನೆ ಇಂಕ ಅವು ಬ್ಯಾನೇನೆ ಆಪುಜಿ ಪನ್ಪೇರು ನಿಜಟ್ಲ ಅವು ಮಲ್ಲ ಪಾತೆರ ಈತ ಒಂದು ವೇಷ ಪಾಡಿದಿನ ಮುಟ್ಟಾಂಡ್ ಇತ್ತೆ ಪಾಡಿ ಬೊಕ್ಕ ಆ ವೇಷನ್ ದೆಪ್ಪು ಯಾನ್ಲ ಅವು ಫೋಟೋಸ್ ತೂದಿತ್ತೆ ಫೇಸ್ಬುಕ್ ಕೊಡು ಇಡೀ ಗಾಯ ದಿಪ್ಪುಂಡು ಅವು ದಾಯಪಂಡ ಅವು ಗಮ್ಮುಡ್ ಕೆಲವು ಕುಲ್ಲ ದಿಪ್ಪೇರು ಮಸ್ತಂಕಾಯ್ತ ಬಗ್ಗೆ ಗೊತ್ತು ಅವು ಗೆಪ್ಪನಾಗ ಗಾಯ ದಿಪ್ಪುಂಡು ಸೊ ಒಂದು ಏತು ದಿನದ ಬ್ಯಾನ್ ಇಪ್ಪುಂಡು ಇರೆಗೆ ವೇಷ ಗೆತ್ತಿನ ಇಡು ಬೊಕ್ಕ ಅವು ಲಾಸ್ಟ್ ಟೈಮ್ದ ಬರ್ಪುಂಡು ಏನಾಡು ಒಂಜಿ ಚೂರು ಪ್ರಾಬ್ಲಮ್ ಬರ್ಪುಂಡೆ ಓಲ ಒಂಜಿ ಎಡ್ಡೆ ಹೊಡೆದ ಇಟ್ಟು ಒಂಚೂರು ಅಂಡಲಿ ಸಹ ಹಾಳು ಆಪುಂಡೆ ಓಕೆ ಅದಕ್ಕೆ ನಮ್ಮ ಪ್ರತಿ ವರ್ಷ ನಮ್ಗೆ ಸುಖನೇ ತಿಕ್ಕೊಡು ಪಂಡ ಅವು ಐಕೆ ಏನೇ ಬನ್ಪಿನಿ ಅವು ಅತಿಯಾಸ ಅತಿಯಾಸ ಒಂದು ಗಾಯತ್ ಲಾಸ್ಟ್ ಟೈಮ್ ನಮ್ಮ ಮೋನೆ MICR ಪೂರ ಅಂತ ಹೆಂಗೆ ಸಾಧಾರಣ ಏನು 2 ತಿಂಗಳು ಐಟು 2-3 ತಿಂಗಳು ದಾನೆ ಶರ್ಟೇ ಪಾಡ್ದು ಜಾನ್ ಓಕೆ ಖಾಲಿ ಟೆವೆಲ್ ಸುತ್ತದಿಲ್ಲ ಅಡ್ಕೊಳ್ಳೊಂದತ್ತೆ ಪಿದೆಯೆಲ್ಲ ಪೂರೆ ಪೋತುಜಿ ಅದಾಗ ವೇಷತೆ ಪನಕ ಸ್ಕಿನ್ ಆಯ್ತೊಟ್ಟು ಪಸದುಪ್ಪಿನ ಗಮ್ಮು ಅವು SR ಗಮ್ಮು ಬೊಕ್ಕ ಸಿಲಿಕಾನ್ ಅವು ಪೂರ ಎನ್ನ ಬಾಡಿಗೆ ಮಾಡ್ದಿನ ಡೈರೆಕ್ಟ್ ಮಾಡ್ದಿನ ಅವು ಐಕೆ ಹೊರ ಪಸದು ಡ್ರೈ SR ಗಮ್ ಎಂಚಪ್ಪುಂಡು ಪಂಡ ಇತ್ತೆಲಾತೆ ಎನ್ನ ಬಾಡಿಗೆ ಓಲ್ ತೇಪು ಬೇರೆ ತೇಪನಾಗ ಈರ್ಸಿ ಇರೇ ತೇತೊಂದು ಪನ ಇರೇ ಕೋಲ್ಡ್ ಆಪುಂಡು ಅವು ಡ್ರೈ ಒಂದು ಬನ್ನ ಗಿರಿಗೆ ಉರಿಯ ನೆಂಚೆ ಆಪನ್ ಪಂಡ ಇರ್ನ ಕೈತಲ್ಲಿ ಏರ್ಲತ್ತ ಒಂಜಿ ಬಿಟ್ಟು ಹಾಕಂದು ಗರ್ವಾರ್ಪು ಓಕೆ ಆತ್ ಗರ್ವಾರ್ಪು ಬಟ್ ಡ್ರೈ ಆಯ್ಬೇಕಾದ ಆಲಾಪುಜಿ ಬೊಕ್ಕ ಆಯ್ತ ಪ್ರಾಬ್ಲಮ್ ದೆಪ್ಪನಾಗ ಸ್ಕಿನ್ ಸಮೇತ ಆಯ್ತೊಟ್ಟು ಬರ್ಕೊಂಡು ಈ ಬೇನೇನು 2 ದಿಂತ 3 ದಿಂತ ಬೇನೆ ಗಾಯ ಅಂಡ್ ಪಂಡದು ಯಾನ್ ಅವಿನ ಟೆನ್ಷನ್ ಮಲ್ತೊಮ್ಮಜಿ ಆಯ್ತ ಬಗ್ಗೆ ಹೆಂಗೆ ಟೆನ್ಷನ್ ಲಜ್ಜಿ ನಮ್ಮ ಬಾಯ್ಸ್ ಆನಲ್ ನಮ್ಮ ಎಂಚತ್ತನೆಲ್ಲ ನಡಪುನ್ ತೊಂದರೆ ಅಜ್ಜಿ ಅವೇ ಮೋನೆಡು ಒಂಚೂರು ಕಲ್ಯಾಣ ಒಂಜಿ ಪೊನ್ನಾಗ ಒಂಜಿ ಮೋನೆಡು ಕಲ್ಯಾಣ ಪನ್ನಾಗ ನಿಜವಾದ ಐತ ಬಂಗ ಪೊನ್ನ ಮಾತಿರೇ ಪ್ರಾಬ್ಲಮ್ ಆಪು ಆ ಜೋಕುಲ್ನ ಬೇನೆ ತುವೇರೆ ಪೋಂಡ ಎನ್ನ ಬೇನೆ ಉಂಡದಿಲ್ಲ ಅವು ಝೀರೋನೇ ದಯವಿಟ್ಟು ಒಂಜಿ ಬಾಲೆ ಪುಟ್ಟುಂಡು ಹೆಚ್ಚು ವರ್ಷ ಆ ಬಾಲೆಗೆ ಒಂಜಿ ಹಾರ್ಟದ ಪ್ರಾಬ್ಲಮ್ ಅಂಡೇನಿಲ್ಲ ಒಂಜಿ ತಿಂಗೋಲಾಂಡು ಬಾಲೆಗೆ ಆಡ್ತ ಬಾಲೆದ ಪಪ್ಪಮ್ಮಗೂ ಅಜ್ಜಿಗೂ ಇಲ್ಲಡಿ ಎತ್ತು ಜನ ಉಳ್ಳಿರ್ತಿಲ್ಲ ಫ್ಯಾಮಿಲಿ ಪೂರಾಗಲ್ಲ ದಿನಾಲಾಗಲ್ಲ ಒಂಜಿ ದುಃಖನೇ ಅಂದತ್ತೆ ಅದಕ್ಕೆ ನಮ್ಮ ಒಂಜಿ ಬೇನೆ ನಂಗೆ ಮಾತ್ರ ತತ್ತ ನಮ್ಮ ಅಮ್ಮಗೊಂಚು ಆರೊಂಚು ಕಣ್ಪೇರಿ ಜಾಗ್ರತೆ ಮಲ್ಪೇರಿ ಆಪುಜಿ ಆಂಡಲ ಈತು ವರ್ಷ ಈ ಮೈಕಾಯಿ ಗಾಯ ಮಲ್ತಿದ್ದು ವೇಷ ಪಾಡು ಬುಡ್ಚಿಂದ ಇದ್ದ ಮುಟ್ಟೆ ಹೆಂಗೆ ಬಂತಜಿ ಓಕೆ ಈ ಹೆಚ್ಚು ಬುಡ್ಚಿ ಲಾಸ್ಟ್ ಟೈಮ್ ಪೋಯ್ ಸರ್ತಿ 2021 ಕೊರೋನಾ ಬೇಲೆಜ್ಜಿ ರೆಗ್ಲ ಅಂಗಡಿ ಬಂದು ಟೈಮ್ಡ್ ಅಂಗಡಿ ಓಪನ್ ಆಪಿನಿ 11 ಜನ ಲಿಸ್ಟ್ ಬರ್ತೀರಿ ದಯಗೆ ಎಂಕಲ ಬಾಲೆ ಹೆಲ್ಪ್ ಮಾಡ್ತೀವಿ ಅಪ್ಪಾಗ ಇರು ಎನ್ನಿಲ್ಲ ಕೊರೋನಾ ಟೈಮ್ ಅಗ್ಲೆಲ್ಲ ಗೊತ್ತುಂಡು ಬೇಲೆಜ್ಜಿ ಅಂಗಡಿ ಬಂದು ಬಿಸ್ನೆಸ್ ದಾಲಜ್ಜಿ ಎಂಕಲ್ ರವಿಗೂ ಕೊರ್ರೆ ಬಲ್ಲಿ ಆಯಡದಾಲ ಆಪುಜಿ ಪಂಡದು ಎನ್ನದು ಜೇರು ಆಯಡ ಆಪುಂಡು ಪಂಡದು ಕೊಡ್ತೀರಿ ಅವನಿಗೆ ನಂಬಿಕೆ ಉಂಡಾಗಲ್ಲ ಐಕೆ ಎಂಕ ಸಪೋರ್ಟ್ ಮಲ್ದಿನಾಗಲಿ ಸತ್ಯ ಪನ್ಪೆ DC ಆರೆಂಜ್ ಎಡ್ಡೆ ಸಪೋರ್ಟ್ ಮಲ್ದೇರು ಪೂರಾಗ್ಲೆ ಎಡ್ಡೆ ಸಪೋರ್ಟ್ ಮಲ್ದೇರು ಅಂಚೆಸ್ದ ಆತು ದುಡ್ಡು ಬೈದು ಎಂಗೆಲ್ಲ 15 ಲಕ್ಷ ಅಕ್ಕಲೆ ಕುರಿ ಅಂಚೆನೆ ಬೇನೆ ಪಂದು ಯಾನ್ ಕುಲ್ಲಿ ಅನ್ನಂಡ ಎನ್ನ ಒರಿಯನ ಬೇನೆಗಂದು ಯಾನ್ ಕುಲ್ಲಿಯಾಡ ಎತೋ ಜಂತ ಬೇನೆಯನ್ನು ನೀರು 15 ಜನಕ್ಕೂ ಅವು ಬ್ಯಾನೆ ತಿನ್ಪಿಲ್ಲ ನಿಜೋಟ್ಲ ಮಸ್ತ್ 7 ವರ್ಷಡು ಡಿಫ್ರೆಂಟ್ 15 ವರ್ಷ ನೀವು ವೇಷ ಪಾಡೋದುಲ್ಲದು ಸೊ ಈನೇನು ಇದ ಮುಟ್ಟ ಇರು ಪಾಡ್ದಿನ ವೇಷದ ಬಗ್ಗೆ ಪನ್ಪಿನ ಅವು ಬೇತೆ ವೇಷ ಪಾಡ್ದಾರೆ ಪೂರೈಕ್ಲ ಒಂಜೊಂಜಿ ಪುದರುಂಡು ಅವು ಮತ ವೇಷ ಸ್ಪೈಡರ್ ಮ್ಯಾನ್ ಪಾಡಿಯೆ ಅವತಾರ್ ಪಾಡಿಯೆ ಬೊಕ್ಕ ಫ್ಯಾನ್ಸ್ ಲ್ಯಾಬ್ರೆಂತ್ ಆಕ್ಟೋಪಸ್ ಬೊಕ್ಕ ಜಾನ್ ಕಾರ್ಟರ್ದ ಬೊಕ್ಕ ಲಿಜಾರ್ಡ್ ಮ್ಯಾನ್ ಮಮ್ಮಿ ಬೊಕ್ಕ ಕ್ರ್ಯಾಂಪಸ್ ಅಮೇಜಿಂಗ್ ಮೋನ್ಸ್ಟರ್ ಡಾರ್ಕ್ ಆ್ಯಂಡ್ ಲೈಟ್ ಬೊಕ್ಕೊಂಜಿ ಒಂದು ಕೊರೋನಾ ಟೈಮ್ ಒಂಜಿ ಪಾಡ್ದಿತ್ತ ಒಂಜಿ ನಮ್ಮೊಂದು ಒಂಜಿ ಕೊರೋನಾ ಟೈಮ್ ಒಂಚೂರು ವೇಷ ಪಾಡ್ದಿನ ಹೈಟ್ ಇತ್ತಂಡು ನಾಡ ಪೇರೆ ಪೂರ ಬಂಗ ಆಂಡ ಜೋಕುಲು ಮಾತ್ರ ಮಸ್ತ್ ಪೋಡಿ ಅಂದತ್ತು ಕೈತಲ್ ಬರ್ರೆ ಪೋಡಿ ಅಂದಿತ್ತೆ ಈ ಸರ್ತಿ ಒಂಜಿ ಪಾಡ್ದ ಬಟ್ ಈ ಸರ್ತಿದ ವೇಷಗಳು ಒಂಜಿ ಪುದರ್ ಉಂಡು ಓಕೆ ಬಟ್ ಅವಿನ ಎಂಕಲ್ ಈ ಸಾರಿ ಪನ್ಪುಜಿನ ಬೊಡ್ಚಿ ದಾಯಕ ಪಂಡ ಉಡುಪಿಡ್ ಇರೆಗ್ಲ ಗೊತ್ತು ಲಾಸ್ಟ್ 2 ವರ್ಷದಿಂಚಿ ಕೊರೋನಾ ಬರ್ರೆಪೋದು ಒಂಜಿ ಅಷ್ಟಮಿನ ಆ ನಮ್ಮ ಉಡುಪಿದ ಒಂಜಿ ಪರ್ಬನ್ನು ನಮಕೊಂಜಿ ಆ ಲೆವೆಲ್ಡ್ ಸೆಲೆಬ್ರೇಟ್ ಮಲ್ಪೆರೆ ಆತಜಿ ಈ ವರ್ಷ ಎಂಕಲವು ಅಷ್ಟಮಿನ ಏತ್ ಕಾತೊಂದುಲ್ಲ ನಾ ಪರ್ಬನು ಆತೆ ಎಂಕ್ಲು ವರ್ಷ ಎಲ್ಲ ರವಿ ಅಣ್ಣನ ಈ ಸರ್ತಿ ಈನಾದಿಪ್ಪು ವೇಷ ಈನಾದಿಪ್ಪು ಪಣ ಒಂಜಿ ಕ್ಯೂರಿಯಾಸಿಟಿ ಅವು ಕ್ಯೂರಿಯಾಸಿಟಿ ಅದೇ ಎಪ್ಪಡು ಅವು ಆನಿದ ದಿನನೇ
ಎಂಕಲೆಗೆ ಗೊತ್ತವಾಡು ಮಾತೆರೆಗ್ಲ ಐಕ್ ಒಂಜಿ ಎಂಕಲ್ ಯಾಪುಗಳ ಕಾತೊಂದಿಪ್ಪ ಸೊ ಯಾನ್ಲ ಐತ ಬಗ್ಗೆ ಜಾಸ್ತಿ ಒಂದು ಮಲ್ಪೆರೆ ಪೋಪುಜಿ ಈ ಸರ್ತಿ ಪ್ರಿಪರೇಷನ್ ಎಂಚೋಂಡು ಪನ್ಲೆ ಪಂಡ ಈ ರೀತಿ ಎಕ್ಕಡ ಪಂಡರ್ ಐತ್ ಪಂಡ ಇದು ಬೇತೆ ಬೇತೆ ಕೋಡಿಡ್ ಐಕ್ ಬೋಡಾಪಿನ ಒಂಜಿ ಸಾಮಾನು ಪೂರ ಪತ್ತಾರೊಂದುಲ್ಲರ್ ಪಂಡ ಅವು ಪ್ರಿಪರೇಷನ್ ಎಂಚ ನಡತೊಂದುಂಡು ಇದ ಮುಟ್ಟ ಎಂಕಲೆಗ್ ಹೆಚ್ಚಿನ ಕಡಿಟ್ ಎಂಕಲ್ ಮೊರನಿ ಕೋಟೇಶ್ವರ ಒಂಜಿ ಓಂ ಗಣೇಶ ಟೈಲ್ಸ್ ಒಂದುಂಡು ಕಂಪೆನಿ ಅಡೆ ಪೋಗಿನ ಅವ್ರು ಪಂಡೇರು ನಿಕ್ಲೆಗ್ ಒಂಜೇ ಗೋನಿ ಕ್ಲೇ ಕೊರ್ಪಿನಿ ಹೆಚ್ಚು ಕೊರ್ಪುಜಿರ ಅವ್ರು ಪಂಡೇರು ಐಕೆ ಎಂಕಲ್ ಪಂಡದು ಪೋಯ ಓದಾಯಿ ಬೊಕ್ಕ ತುಯ್ಯ ಎಂಕಲೆ ಕ್ಲೇ ವರ್ಕ್ ಮನ್ಪೆರೆ ಅಷ್ಟಮಿ ದೇಕ ಬೋಡು ಆರು ತುಯ್ನಾರ ಅವು ಆರು ರವಿ ಕಟ್ಪಾಡಿ ತಂಡೇರು ಅನ್ನಂಡೇರು ಆಯ್ತಾ ದನಿ ಬತ್ತೇರು ಒಟ್ಟು ಗುಸಿಯರು ಫೋಟೋ ಗೆತ್ತೇರು ಪೂರ ಅದು ಆರು ಒಂಜೇ ಪಾತಾರ ಅಕ್ಲಿಗೆ ಏತು ಬೋಡು ಕೊರ್ಲೆ ಕೊನಾಡು ನಿಜ ಎಂಕಲು ಒಂಜಿ ಗೋನಿ ಬೋತಿನಗ್ಲು ಎನ್ನ ಪ್ರಕಾರ ಐನಾಜಿ ಗೋನಿ ಬತ್ತೊಂಬೈದ ಅಕ್ಲಿಗೆ ಪಾಡ್ದು ಏನ ಪೂರ ಪಾಡು ಕೊರಿಯರು ಲೋಡ್ ಮಲ್ತು ಕೊರಿಯರು ನೆಕ್ಸ್ಟ್ ಬೊಡ್ಡ ಬಲ್ಲಿ ತಲೆ ಅವು ಜನಕ್ಕೂ ನಾವು ಮಿತ್ತಿತ್ತು ಒಂಜಿ ಪ್ರೀತಿ ಬೊಕ್ಕ ಕೆಲವು ಐಟಮ್ ಒಂಜಿ ಹೈದರಾಬಾದ್ ರಬ್ಬರ್ ಓಕೆ ಬೊಕ್ಕ US ಒಂಜಿ ಕಲರ್ ಓಕೆ ಬೊಕ್ಕ ಕೆಲವು ಬ್ಯಾಂಗ್ಳೂರ್ ಪಸತ್ತಿರ ಆರ್ಟಿಸ್ಟ್ ಅಜಯ್ ಪನ್ಪಿನಾರು ಬೊಕ್ಕ ಕೆಲವು ಉಡುಪಿಡು ಅವು ನೆಬ್ಲೇಸರ್ ಅವು ಪೂರ ಉಡುಪಿದಾರು ಪೂರ ಎಂಚಿನ ಕೆಲವು ವಸ್ತು ಉಡುಪಿಡು ಬರ್ಕೊಂಡು ಕೆಲವು ಬೆಂಗಳೂರು ಅಂಡ್ ಕೆಲವು ಹೈದರಾಬಾದ್ ಕೆಲವು USA ಅಂಚೆಸದು ಎನ್ನ ಒಂಜಿ ಆಸೆ ಆದ ಪಂಡ ಅವು ಎಂಚೆ ಇಪ್ಪುಂಡು ನ್ಯಾಚುರಲ್ ಅದೇ ತೋಜಾಗ ಅವೇ ಅವನೇಟ್ ಪ್ರೆಸೆಂಟ್ ಮಲ್ಪೊಡು ಅಂಚೆನೆ ಅವು ಏನೊಂಜಿ ಮಮ್ಮಿ ಇದಿಲ್ಲ ಮಮ್ಮಿ ಎಂಚುಂಡು ಅಂಚೆನೆ ಐಕ್ ಕಣ್ಣು ಪೂರ ವೈಟ್ ಲೆನ್ಸ್ ಬಂಡ ಪೂರ ಹೆಚ್ಚಿನಾಗಲು ಪೋಡಿಗೆಟ್ಟೇರು ಕಣ್ಣು ಲೆನ್ಸ್ ಬಂಡ ಕಣ್ಣು ಪೋಪುಂಡು ಒಡೆಯ ಕಣ್ಣು ಪೋಪು ಕಣ್ಣು ಒಡೆಯಲ್ಲ ಪೂಜಿ ಅನ್ನ ಒಂದು ಮಲ್ಪನ ಜಾಗ್ರತೆ ಇಡುಪುಂಡು ಐಕ್ ಎಂಚಂಚಪ್ಪು ಎಂಕ್ ನ್ಯಾಚುರಲ್ ಅದೇ ತೋಜಿರು ಸಾಧಾರಣ ನಮಕ್ ಅಗಲ್ನಾತ್ USA ದಗಲಾತ್ ನ್ಯಾಚುರಲ್ ಅದನ್ನ ಮಡಗೆ ಪೇರೆ ಆಪುಜಿ ದೇಪಂಡ ಐಕ್ ಬೋಡೇನ ಐಟಮ್ ಪೂರ ಅಕಲ್ಡುಂಡು ಈರೇನಲ್ಲಿ ನಮಕ್ ರಬ್ಬರ್ ಮಿಕ್ಸ್ ಮಲ್ಪಂಜಿ ಕಲರ್ ನಮ್ಮ ಇಂಡಿಯಾಡು ಓಲ್ಲಜ್ಜಿ ಓಕೆ US ಹಿಡ್ಕೊಂಡು ನೋಡಿ ಅದೇನಿಲ್ಲ ಅದಕ್ಕೆ ನಂಗೆ ಅತಿ ಕ್ಲಿಯರಿಟಿ ಮೂಲ ಬರ್ಕೊಂಡೆ ಐಟೊಂಜಿ 100% ನಮ್ಮ ಐಟೊಂಜಿ 40% ಅಂಡಲ್ಲ ಬರಡು ಪಿನ ಎನ್ನ ಆಸೆ ಅದೇ ಅಂಚೆ ಎಂಕಲ್ ಪೊರ್ಮೊಂದುಲ್ಲ ಸಿಕ್ಕೊಂದುಂಡು ಬರ್ಪಿನ ಬರೋದುಂಡು ನನ್ನ ವೆಯ್ಟಿಂಗ್ ಎಂಕಲ್ ಬರೋದು ಓಕೆ ಆವಡೆ ರವೆಣ್ಣೆ ಒಂಜಿ ಕೌನ್ ಬನೆಗ ಕರೋಡ್ಪತಿಡು ನಮ್ಮ ಅಮಿತಾಬ್ ಬಚ್ಚನ್ ಸರ್ನ ಎದುರುಡು ಒಂಜಿ ಕುಲ್ನಂಚಿನ ಒಂಜಿ ಯೋಗ ಅವು ಒಂಜಿ ಎಕ್ಸ್ಪೀರಿಯನ್ಸ್ ಎಂಚೈತೆ ಪಂಡ ಇರೇನು ಆರು ಅಮಿತಾಬ್ ಬಚ್ಚನ್ ಲೆತ್ತದು ವಾರ್ ರೀತಿ ಇರಡ ಪಾತಿರಿಯದು ಅವು ಆ ಮೊಮೆಂಟ್ ಎಂಚೈತೆ ನಾವು ಫಸ್ಟ್ ಮೀಟ್ ಅವನಾಗ ಫಸ್ಟ್ ಎಂಕಲ್ ಪೋಯಿನ ಕೂಡಲೇ ಕೌನ್ ಮನೆ ಕಾಡ್ಬೋದು ಸಟ್ಟಿಂಗ್ ಉಲಾಯಿಲೆತ್ತೇರು ಎಂಕಲ್ ಕುಲ್ಲ ದಿನ ಹೋಟೆಲ್ ಕುಲ್ಲದೇರು ಹೋಟೆಲ್ ಕೊಯ್ ತಟ್ಟು ದೇ ಪಂಡ ನಮ್ಮ ಏನೇ ಗೊತ್ತುಂಡೆ ಈರು ಪನ್ಯಂಚ ನಮ್ಮ ಪೋಪಿನಿ ಗಾಡ್ದು ಹೋಟೆಲ್ ಪೋಯ ತಿಂಡ ಬತ್ತ ನಮ್ಮ ಮೂಲ ಹೋಟೆಲ್ ಗೂಡಂಗಡ್ಡಿ ಕಿಂಜ ಹೋಟೆಲ್ ಪೋದು ತಿಂದು ಬರ್ಪಿನಾಗಲಿ ಮಲ್ಲ ಹೋಟೆಲ್ ಫಸ್ಟ್ ಟೈಮ್ ತೂಪಿನಿ ದೇಪಂಡ ಆತ ಮಲ್ಲ ಹೋಟೆಲ್ಗೆ ಏನಲ್ಲ ಇಪ್ಪಡು ಫಸ್ಟ್ ಟೈಮ್ ಏನು ಕಾರ್ ದೀಪಿನಿ ಪೋಯ ಹೋಟೆಲ್ ರೂಮ್ ಉಡ್ಪುರ ಕುಲ್ಲಿಯ ಬತ್ತ ನೆಕ್ಸ್ಟ್ ಆರು ಮೇಡಮ್ ಬತ್ತೇರು ರವಿ ತೀರ್ಥ ಬಲ್ಲಿ ಎಂಡಿರು ಪೋಯ ಕುಲ್ಲದಾಯಕ ಎಂಕಲು ಯಾನು ಅಂಗಲ ಆರ್ಟಿಸ್ಟ್ ಇತ್ತೇರು ನನ್ನ ಫ್ರೆಂಡ್ ಇತ್ತೇರು ಕುಲ್ಲಿಯ ಏನೇ ಬೋರ್ಡ್ ಪಂಡೇರು ಅಕಲ್ ಪೂರ ಪಂಡೇರಿಗೆ ನನಗೆ ತೊಂಡೆ ನನ್ನ ಲೈಫ್ ಫಸ್ಟ್ ಟೈಮ್ ತೂಪಿನಿ ಏನು ಪುದರ್ಗೆ ಏನಿಲ್ಲ ಫಸ್ಟ್ ಟೈಮ್ ನಮಕ್ ಏನು ಬಂಡೆ ಮೇಡಮ್ ಎಂಕ್ ಚಾಯ್ ಬಸ್ ಬಂಡೆ ಏನು ಪಂಡದ ಅಕ್ಕಲ್ಲ ನನಗೆ ಚಾಯ್ ಬಸ್ಸಿನ ಯಾರು ಪಂಡ್ರೆ ಕ್ಯಾ ರವಿಜಿ ಅಲ್ಲಿ ತಿರ್ದಿಡೆ ಮುಟ್ಟ ಬೈದಾರೆ ನಿಖಿಲ್ ಚಾಯ್ ಬರ್ಪಿನಿಂಡರೆ ಏನು ಪಂಡೆ ಮೇಡಮ್ ಮಿನಿ ಬಾಟ್ ಏನು ಬಣ್ಣದ ತಿನ್ನೋಲಿ ಎಲ್ಲ ಎನ್ನ ಇಲ್ಲಡು ಎನ್ನ ಉರುಡೆ ಉಂದೇ ಬರ್ಪಿನ ಆರು ಪಂಡೇರು ಎಂಕಲ್ಲ ಈತು ಶೋಕು ಬೈದೇರು ಇರಡ್ನಾತ್ ಸಿಂಪಲ್ ಖರ್ಚಿದಾಗಲಿ ಏರ್ಲತ್ತಿದ್ದೇರು ಫಸ್ಟ್ ಟೈಮ್ ಈರು ಎಂಡೇರು ಒಕ್ಕ ಮರ್ದಿನ ಸಟ್ಟಿಂಗ್ ದುಲೈ ಪೋಯ ಆ ಸಟ್ಟಿಂಗ್ ದುಲೈ ಪೋಕಿನ ಎಂಕ್ ಎಂಚ ನೀನು ಪಂಡ ಅವತಾರ ಫಿಲ್ಮ್ ನೀನೆ ಪಂಡ್ ಈ ಅವತಾರ ಫಿಲ್ಮ್ ಒಂಜಿ ಮರ ಉಂಡು ಮಲ್ಲ ಆ ಮರತ ಲೈಟಿಂಗ್ ಅವು ಒಂದೊಂದಾಗ ಸೇಮ್ ನಮಕ್ ಈ ಕೌನ್ ಮನೆ ಕರ್ಬತ್ತಿ ಇಡ್ತು ಅಜ್ಜ ನಾವು ಚೂರು ಪೂರ ಸಟ್ಟು ತುಯ್ಯ ಒಂಥರ ಸ್ವರ್ಗನೆ ಮಸ್ತ್ ಖುಷಿ ಅಂಡ್ ಇಂಚ ಪೂರ ತುಯ್ಯ ಕ್ಯಾಮರಾ ಬರ್ಪಿನ ಒಂಜಿ ಗಾಡಿ ಜಿಪ್ಸ್ ಹಂಚಿದ ಕಿಂಜ ಕ್ಯಾಮರಾ ಬರ್ಪಿನ ಪೂರ ಮಲ್ತಾಯಕ ಅನ್ಪಮ್ ಗೆ ಸರ್ ಬತ್ತೇರು ಆರು ಬತ್ತಿಗಿನ ಆರು ಎಂಚತ್ತೇರು ಬಂಡ ನಮ್ಮ ಇಲ್ಲ ಬಿರೋದಾಗ ಲಕ್ಕನೆ ಅವ್ರಿ ರವಿಜಿ ನಮಸ್ತೆ ಅನ್ನು ಪುಗ್ಗೆಲ್ ಕೈ ಹೊಡೆದು ಭಾರಿ ಕ್ಲೋಸ್ ಪನ ಮಸ್ತ್ ಕ್ಲೋಸ್ ನಾತು ಕ್ಲೋಸ್ ಪಾತಿರ್ದು ಪನಗ ಸಟ್ಟಿಂಗ್ ಬತ್ತು ಕುಲ್ಲಿಯ ಕುಲ್ಲದ ಪಾತಿರ್ದು ಪನಗ ಅಮಿತಾಬ್ ಬಚ್ಚನ್ ಬತ್ತಿರು ಸರ್ ಅಮಿತಾಬ್ ಬಚ್ಚನ್ ಸರ್ ಬತ್ತದು ರವಿಜಿ ನಮಸ್ಕಾರನಾಗ ಎಲ್ಲ ಕುದಿಸೋದು ಬುಲ್ತಾ ಕಣ್ಣು ಬರೋ ಚಂಡಿ ವಾಯ್ಸ್ ಅರ್ನ ವಾಯ್ಸ್ ಬುಕ್ಕೊಂಜಿ ಆರು ಕೊರ್ಪಿನ ಎಕ್ಸ್ಪೆಕ್ಟ್ ಈತೆಲ್ಲಿ ಅಕ್ಲೇಗಲ ಆರ್ಮೇರೇ ಪನ್ಪಿನ ಅರ್ ಪೂರ ಪಾತಿರ್ದ ಬೊಕ್ಕ ಏನಾರ ಕಾರ್ ಬತ್ತೇರಿ ಪೋಯ ಐ ಕಾರ್ ಪನ್ನಿ ಈರ್ ಮಲ್ಪುನ ಬೇಲೆಗ್ ಎಂಕ್ಲೀರೆ ಹ್ಯಾಟ್ಸ್ ಆಫ್ ಅನ್ನೋಡುಂಡೇರು ಎಂಕಲ್ ಪೂರ ಎಂಕಲ ಬುಡಿದ ಜೋಕುಲಿಂದ ತೂವಂಪೋಯ್ನಿ ಬಟ್ ಈರ್ ಕೂಲಿ ಬೇಲೆ ಮಲ್ತದು ಬೊಕ್ಕ ಇಂಚ ಮಲ್ತದು ಮುದಿನ ಬಂಜಿ ತಿನ್ನಂದೆ ಜನಕುಲ್ ನಡಿಪೋದು ತಿರ್ಗದು ದೊಡ್ಡ ಮಲ್ತ ಎತೋ ಜೋಕುಲ್ನ ಲೈಫ್ ವರ್ಕ್ ಪದಾರತ್ತ ಬೊಕ್ಕ ಸಟ್ಟಿಂಗ್ ಕುಲ್ಲ ಕುಲ್ಲದಾಯ ಬೊಕ್ಕ ಫಸ್ಟ್ ಒಂಚೂರು ನರ್ವಸ್ ಆಯ ನಮ್ಮ ದಯವಿಟ್ಟು ನಾನು ಫಸ್ಟೇ ಬಂತೆ ಯಾನು ಮನೆ ಫೈಲ್ ಆತೀನಿ ಎಂಕ್ ನಿಗಲ ಕ್ವಶನ್ಗೆ ಆನ್ಸರ್ ನಡಿಜ್ಜಿ ಅಕ್ಕತ್ ಏನು ಆನ್ಸರ್ ಮಾಡ್ಬೋದು ಏತೋ ಕಲ್ದಿನ ಗೆಲೆಗೆ ಆನ್ಸರ್ ಬರ್ಪುಜಿ ನಮ್ಮ ಪ್ರೋಗ್ರಾಮ್ ತೂಪ ನಮ್ಮ ಒರಂಬ ಫೈಲಾತಿನಗಳ ಊಲ ಏನು ಪಂಡ ಇಜ್ಜಿ ಈರಿಗೆ ಸಪೋರ್ಟ್ ಮಲ್ಪೇರಿ ಉಲ್ಲೇರಂದು ಮೇರುತ್ತೇರು ಅನುಪಮ್ ಗೇರಿ ಸರ್ ಮಾತೇರಿಯ ಕೇಂಡೇರಿ ಕ್ವಶನ್ ಪೂರ ಕೇಂಡೇರಿ ಆರು ಏನು ಫಸ್ಟ್ ಒಂಜಿ 2 ಸರಿ ಕ್ವಶನ್ ಕೇನಾಗ ಚೂರು ನರ್ವಸ್ ಆಗುತ್ತೆ ಪಂಡ ಅರ್ನ ಎದುರು ಕುಲ್ನಾತ್ ಯೋಗ್ಯತೆ ನಮ್ಮ ಅಜ್ಜಿ
ಅಂದತ್ತೆ ಅವು ಅವು ಯಾನು ಈ ಪಾತೆರೋಗಿ ಎರಡು ಆನ್ಸರ್ ಇಜ್ಜಿ ದಾಯಪಂಡ ಅವು ಯೋಗ್ಯತೆ ಇಜ್ಜಿ ಪನ್ಪಿನ ಹೇಳ್ತಲ್ಲ ಅವಂಜಿ ಉಡುಪಿದ ಒಂಜಿ ಪುದ್ದಾರನು ಉಂಡದೆ ಯಾನು ಸುಮಾರು ಸರ್ತಿ ತೂತ ರವಿ ಅನ್ನಡ ಶ್ರದ್ಧೆ ಉಡುಪಿಗೆ ಉಡುಪಿದಾನೆ ಪುದಾರ ಉಂಡು ಯಾನು ಇಜ್ಜಿ ಪನ್ಪುಜಿ ಬಟ್ ಆ ಒಂಜಿ ಶೋಟು ಪ್ರತಿ ಸರ್ತಿ ಉಡುಪಿ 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 ರವಿ ಕಟ್ಪಾಡಿ ಜಿಸಿ ಆಯಿ ಉಡುಪಿ ಸೇ ಪನ್ನಾಗ ನಿಜೋಟ್ ಎಂಕ್ ಒಂಥರ ಒಂದಿತ್ತು ದಾಯಪಂಡ ರವಿ ಅಣ್ಣನ ಹೆಸರು ಅದು ಆಣಿದ ದಿನ ಉಡುಪಿ ಹೈಲೈಟ್ ಅಂಡ್ ಸೊ ಈರು ಅವು ಯೋಗ್ಯತೆ ಅಂದ ಅವು ಇರ್ನ ಬಾಯ್ಡು ಬರೋ ಅವು ಮಲ್ಲ ಪಾತಿರ ಆಣಿದ ದಿನ ಎಂಕಲೆ ತೋಜುಂಡು ಲೈಕ್ ರವಿ ಎಣ್ಣೆ ಉಡುಪಿದ ಪುದರ್ ಫೇಮಸ್ ಮಲ್ತೇರು ಪಂಡದು ನಿಜೋಟ್ಲ ಅವು ಎಂಕಲೆ ಇಡೀ ಉಡುಪಿದಾಗಲೆಗೆ ಅವು ಒಂಜಿ ಪ್ರೌಡ್ ಮೂಮೆಂಟ್ ಆದಿತ್ತು ಆಣಿದ ಈರೊಂಜಿ ಕೌನ್ ಬಾರಿಗೆ ಕರೋಡ್ಪತ್ತಿಡಿ ಅರ್ನೇ ದುಡ್ಡು ಕುಲ್ದಿನ ಬೊಕ್ಕೊಂಜಿ ಬಂಡಾರ ಕೊಂಚ ಆಸೆ ಆಯ್ತು ಅರಡ ನಮ್ಮ ಒಂಜಿ ಮಾತೃಭಾಷೆ ಪಾತಿರುಡು ತುಳುಟು ಏರ್ಲಾರಡ ಪೋಯಿನವಳು ಮಾತೃಭಾಷೆ ಪಾತಿರ್ಲಿ ಎಂದು ಪಾತಿರುದು ಬಟ್ ಹೆಂಗೆ ಕೊಂಚ ಆಸೆ ಆಯ್ತು ಏನು ಪಂಡೆ ಸರ್ ಇದು ಎನ್ನ ಒಂಜಿ ಮಾತೃಭಾಷೆ ಪಾತಿರ್ಲಿ ಸರ್ ಖಂಡಿತ ಪಾತಿರ್ಲಿ ಏನು ಪಂಡ್ಯರಿಗೆ ಉಡುಪಿ ಬಕ್ಕ ಕುಡ್ಲಾದ ಬಂಕಿನ ಅರೆ ಬಾಯ್ ಸಾಪ್ ಏಕೆ ಬೋಲಿ ಎಂಡು ದಯವಂಡ ನಮ್ಮ ತುಳು ಭಾಷೆ ಪಕ್ಕಗ್ಲ ತುಳು ತಗ್ಲಿ ಹಿಂದಿ ಪಕ್ಕ ಪಾತಿರು ಹಿಂದಿದಾಗ ತುಳು ಪಾತಿರು ಒಂಚೂರು ಬಂಗ ಹಾಪುನು ಬೊಕ್ಕಾರ್ ಪಾತಿರು ನಿಜವಾದ ಆರು ಯಾಪ ತುಳು ಪಾತಿರ್ದಿಲ್ಲ ಆನಿ ನಂಗೆ ಸಿಕ್ಕ ಒಂಜಿ ಕೋಟಿ ಅದೇ ನಿಜವಾದ ಬನ್ಪೆ ಮಸ್ತ್ ಖುಷಿ ಆತನ ಬಣ್ಣ ಎಂಕ ಮಸ್ತ್ ಖುಷಿ ಆತನ ಅವೇಡು ಬೊಕ್ಕ ಪ್ರೋಗ್ರಾಮ್ ಪೂರ ಪೋಯ ಯಾರನ್ನ ಕೇಳಿರಿ ಗಡಿ ಗಡಿ ಯಾರು ಹೆಂಗೆ ಮಾತ್ರ ಪದೇ ಪದೇ ಬನೋತ್ತೀರಿ ರವಿಜಿ ಇಂಚನ್ ಓದ್ತೀರಿ ಏನು ಪೋಡಿ ಒಂದು ಖಾಲಿ ಒಂಜಿ ರಡ್ಡೆ ಇಂಚನ್ ಪಿನ್ ಪಂಡ ಪೋಡಿಡ್ಚಿ ಆರು ಪಂಡ್ತೀರಿ ಪೋಡಿಡ್ಚಿ ಬಿಂದಾಸ್ ಪಾತಿರ್ಲಿ ಗೊಬ್ಬುಲಿ ಎಂಡು ಒಂಜಿ 7 ಕ್ವಶನ್ಗೆ ಎಂಡಿರು 7 ಕ್ವಶನ್ಗೆ ಆನ್ಸರ್ ಮಲ್ದೆ ಬಟ್ ಆ ಪ್ರೋಗ್ರಾಮ್ ಉಂಡದಲ್ಲಿ ಇಡೀ ನಮಗೆ ಹೆಂಗೆ ಏರ್ ಪೂರ ಸಪೋರ್ಟ್ ಮಲ್ದಿರ್ತಿಲಿ ಮಾತೇರ್ನ ಬ್ಲೆಸ್ಸಿಂಗ್ ಏನೋ ಅಡಿಮುಟ್ಟ ಪತ್ತು ಜನಗಳ ಆಶೀರ್ವಾದ ನಿಜವಟ್ಲ ಒಂದು ಈರ್ ಮಲ್ದಿನ ಪ್ಲಸ್ ಇರ್ನ ಟೀಮ್ದ ಎಫರ್ಟ್ ಅರೇಂಜ್ ಪನ್ಪ ಇರ್ ಪ್ರತಿ ಸರ್ತಿಲ್ಲ ಪನ್ ಇರ್ನ ಟೀಮ್ದ ಎಫರ್ಟ್ ಇರ್ನ ಎಫರ್ಟ್ ಇನಿಕ್ ಆಡೆಪೋದಿರ್ ಕುಲ್ಲಕ್ಕಾಂಡು ಬೊಕ್ಕ ಇದಮ್ಮುಟ್ಟ ರವೀಣ್ ಒಂಜಿ ಏತು ಜೋಕ್ಲಗಿರ್ ಹೆಲ್ಪ್ ಮಲ್ತಾರೆ ಸಾಧಾರಣ ಎಂಕಲ್ ಅಚ್ಪತ್ತಾಜ್ ಮುಟ್ಟ ಜೋಕುಲ್ ಪಂಡ ಮಿಡ್ಲಿಡ್ ಮತ್ತೆ ಎಂಕಲ್ ಬತ್ತಿನ ದುಡ್ಡಿನ ಪುರಾಕಲ್ ಇಲ್ಲಾಗ ಹಾಸ್ಪಿಟಲ್ದ ಪುರ ಕೊರುತ್ತ ಟೋಟಲ್ ಒಂಜಿ ಅಚ್ಪತ್ತಾಜಿ ಜೋಕುಲೆಗ್ ಐಟ್ ಜೋಕುಲೊಂದುಲ ಕೆಲವರಿಗೆ ಮಲ್ಲಾಗಿಲೆಗ್ಲ ಕೊರತ ಒಟ್ಟು ಟೋಟಲ್ ಜೋಕುಲಿಂದ ಅಚ್ಪತ್ತಾಜಿ ಜೋಕುಲಿಂದ ಲೆಕ್ಕ ಟೋಟಲ್ ಅಚ್ಪತ್ತಾಜಿ ಜೋಕುಲಿಗೆ 7 ವರ್ಷ ಎಂಕಲ್ಲ ಟೀಮ್ದ ಸಂಪಾದನೆ 90 ಲಕ್ಷ 90 lakhs ಖಾಲಿ 1 ಕೋಟಿಯವರೆಗೆ ನಾನೊಂಜಿ 10 ಲಕ್ಷ ರೂಪಾಯಿ ಬಾಕಿ ಉಂಡು ಅವಲ ಅವಾರ್ಡ್ ಈತ ಒಂಜಿ ಅಶ್ಪತಾಜಿ ಜೋಕ್ಲೆಗಿರ್ ಹೆಲ್ಪ್ ಮಾಡ್ತಾರೆ ಐಟ್ ಇರ್ನ ಮನಸ್ಸಿಗೆ ಮಸ್ತ್ ಒಂಜಿ ಆ ನಾಟದಿನಂಚಿನ ಆ ಬಾಲೆ ಅಂತುವನಾಗ ಇನಿಕ್ಲ ಇರೆಗ ಅವು ನೆನೆಪಾಪಿನಂಚಿನ ಹೂವಾಂಡ ಒಂಚಿ ಬಾಲೆದ ಮೂಡು ಬಿದ್ದಿರಿದ ಒಂಜಿ ಲಾವಣ್ಯ ಪಂಡ ಒಂಜಿ ಬಾಲೆ ಎತ್ತಂಡು ಆಯ್ತಾ ಸ್ಕಿನ್ ಎಂಚೊಂಡು ಪಂಡ ನಮ್ಮಂಚೆ ನಿಪ್ಪುಂಡು ಅವು ಡ್ರೈ ಆಯ್ತಟ್ಟಿಗೆ ಪುಡ ಉಂಡು ಸ್ಕಿನ್ ಓಕೆ ಹೊರ ಸ್ಕಿನ್ ಪುಡದ ಬಗ್ಗೆ ನಾವು ಬಾಲೆ ಪುಟಿನಿ ಹಿಡ್ದಿಂಚಿ ಎಂಕಲ ಕಾಸ್ಕೊರ್ನಾಗ 3 ವರ್ಷನ 4 ವರ್ಷನದಾನೆ 4 ವರ್ಷ నుంచి ಆ ಬಾಲೆ ಕಣ್ಣು ಮುಚ್ಚಿದೆ ಜೇದಿಜಿಗೆ ಓಕೆ ಸ್ಕಿನ್ ಪೂರ ಟೈಟ್ ಕಣ್ಣು ಇಂಚೆನೆ ಓಪನಿ ಬೈಯಾಗಲಿ ಇಂಚೆನೆ చెప్పును ಕಣ್ಣು ಓಪನ್ ಅವೇನು ತೂದು ಆ ಬಾಲೆನ್ ತೂದು ಯಾನ ಆ ಬಾಲೆನೇ ಮುಟ್ಟುದು ಜಾನ್ ದಯ ಗೊತ್ತಂడి అయితే మీ ಪೂರ ಕ್ರ್ಯಾಕ್ ಬಟ್ ಯಾನ್ ಮುಟ್ಟುಂಡ ಓಲ್ ಗಾಯ ಪುಂಡ ನೆತ್ತೆರು ಹಿಂಗೆ ಗುಂಜಿ ಪೋಡಿಗೆ ಓಕೆ ಎಂಕಲ್ ಬಾಲೆ ತುವೇರಿ ಪೋನೆ ಎಂಕಲ್ಲ ಮಟ್ಟದಾರ ರವೆಣ್ಣೆಂದುಲ್ಲೇರು ರವಿಸಾಲಿ ಅಂತ ಉಂಟದು 6 ಸಮತೆ ಆ ಬಾಲೆನ್ ಪೋದು ಮುಟ್ಟುದು ತಟದೇರು ಎಂಕ್ ಪೋಡಿಗೆ ಎತ್ನಿಗಿತ್ತು ಊಲ ನಮ್ಮ ಪತ್ತನ ಗಟ್ಟಿ ಬತ್ತುವನ ಐಕ್ ಬೇನೆ ಆ ಬಾಲೆ ಅಂತೂದು ಇನಿಕ್ಕಿಲ್ಲ ಬಂದ್ಪೆ ಅವು ಬಾಲೆ ಅಂತುವನ ಹೆಂಗೊಂಥರ ಬೇಜಾರು ಅಂಚಿನ ಜೋಕುಲು ಎರೆಗ್ಲ ಪುಟ್ರೆ ಬಲ್ಲಿ ಐಕೋಸ್ಕರ ನಮ್ಮ ಲೋಕೇಶ್ ರಾವ್ ಡಾಕ್ಟ್ರಲ್ಲಿ ರೂಟ್ಪಿಡು ಏನು ಕೆಲವು ಜನ ನಡಿಗೆ ಪಂತ್ಯಾನು ಇಂಚಂಚ ಆರು ಮಾತೆರಿಗೆ ಮರೆದು ಕೊಡ್ತೇರು ಟ್ರೀಟ್ಮೆಂಟ್ ಮಲ್ಪದೇರು ಬಟ್ ಆ ಬಾಲೆಗೆಲ್ಲ ಟ್ರೀಟ್ಮೆಂಟ್ ಮಲ್ದೇರು ಬಟ್ ಅವು ಏನ ಕಾಯಿಲೆನೆಂಗೆಲ್ಲ ಇನಿಗೆಲ್ಲ ಗೊತ್ತಾವಂದಚ್ಚಿ ಬಟ್ ಅವು ಬಾಲೆ ಪೂರ ಕ್ಯೂರ್ ಆತಿಲ್ಲ ಹಚ್ಚಿ ಓಕೆ ಅವೇ ಒಂಜಿ ಅವು ಇನಿಗೆ ಬೊಕ್ಕದ ಪೂರ ಹೆಂಗಲ್ ಕೊರಿನೆಗಳು ಆಪ್ರೇಷನ್ ಆತರು ಕಿಡ್ನಿ ದೀತೇರು ಹುಷಾರಾತೇರು ಕೈ ಆಪ್ರೇಷನ್ ಅಂತ ಬಾಲೆ ಕಾರ್ ಫುಲ್ ಬೆಂಡಿತಿನ ತಿರುಗದೆ ನಡಪುಂಡು ಶಾಲೆ ಪೂರ ಆತನು ಬಟ್ ಈ ಬಾಲೆ ಸರಿ ಆತ ಜೊತೆ ಒಂಜೇ ಬೇಜಾರು ಹಂಗೆಲ್ಲಿ ಅವೇ ಒಂಜಿ ಮಸ್ತ್ ಬೇಜಾರು ಮತ್ತು ಇವ್ರು ಮಸ್ತ್ ಜನಕ್ಕೆ ಹೆಲ್ಪ್ ಮಾಡ್ತಾರೆ ಐಟ್ ಅವೇಡ್ ಬೊಕ್ಕ ಆ ಜೋಕ್ಲೇನು ಅಲ್ಲಣ್ಣ ಪೋದು ಮೀಟ್ ಆಯಾರ ಆ ಮೀಟ್ ಆಯನ ಮೂಮೆಂಟ್ ಎಂಚೆತ್ತನು ಇಜ್ಜಿ ಕೆಲವು ಜನ ಮೀಟ್ ಆತ ಲಾಸ್ಟ್ ಟೈಮ್ ನಮ್ಮ ಪೇಟೆ ಬಬ್ಬುಸ್ವಾಮಿ ದೇವಸ್ಥಾನಕ್ಕೆ ಇವರು ಹುಡುಗಿ ಬರ್ತೈತೆ ಶರತ್ ಪಂಡದು ಆಯಾಗ ಲಿವರ್ ಆಯನ ಕಿಡ್ನಿ ಆಯಾಗ ಬೇತೆ ಬೋಡುತ್ತು ಕಾಸ್ಕೋರಿಯ ದೀದು ಆಯನೊಂದಿನ ದೇವಸ್ಥಾನ ಹೋದ್ ಬತ್ತೆ ಪಾರ್ ಬತ್ತೆ ಎನ್ನ ಕಾರ್ ಪಸಿ ಎಂಕ್ ಸಡನ್ ಎನ್ನ ಕಾರ್ ಏರ್ಲ ಪತ್ತೆರಲ್ಲಿ ಮಸ್ತ್ ಬೇಜಾರ ಏನಕ್ಕೆ ಏರಿಕೆಂಡೆ ಯಾನು ಶರತ್ ಅಣ್ಣ ಅಂಡಿ ಅಂದ್ ಏರಿಕೆಂಡೆ ಎಂಕ್ ಕಿಡ್ನಿ ದೈಕ್ ಹೆಲ್ಪ್ ಮಲ್ದಾರಂಡೆ ಮಸ್ತ್ ಖುಷಿ ಆನೆ ಎಂಕ್ ಮಲ್ಲೆ ಜಡ್ಡೆ ಮಲ್ತು ಕಲ್ತದ್ದು ಅಪ್ಪೆಮ್ಮ ಅಂತೂಲೆ ಬೊಕ್ಕ ಅಂಚೆನೆ ಅಪ್ಪೆಮ್ಮನ್ ಮಾತ್ರತ್ತು ಇರೇಗ ಎಂಕಲು ಉಪಕಾರ ಮಲ್ದ ಈರು ಕುಡರಿಯ ಉಪಕಾರ ಮಲ್ಪೋಡು ಅವೇ ಎಂಕಲ್ ಒಂಜಿ ಆಸೆ ಬಂಡೆ ಅಂದ್ ಫಸ್ಟ್ ವರ್ಷ ಕೊಡ್ತೀನಿ ಬಾಲೆ ಕೈ ಆಪ್ರೇಷನ್ಗೆ ಆಯ್ತಾ ಕೈ ಫುಲ್ಲು ದಾಲಜ್ಜಿ ಮೂಮೆಂಟ್ ಎತ್ತಿಜಿ ಅವು ಬಾಲೆವೇ ಕೈದೆತ್ತದು ರವಿ ಮಾಮ ಟಾಟ ಪಂದಾಗ ಏನ್ ಬುಲ್ದೆ
ಬುಲ್ದೇನ್ ರೋಡುಡೆ ಬುಲ್ದೇನ್ ಹೆಂಗೆ ಪಂಡ ಆತು ಖುಷಿ ಅಂತ ದಾಯ ಪಂಡ ಒಂಜಿ ತಿಂಗಳ ಬಾಲೆಗೆ ಎಂಕಲ್ ಕಾಸು ಕೊಡ್ತೀನಿ ಬಾಲೆ ಇನಿಕ್ ಕೈದೆತ್ತು ಟಾಟಾ ಮಲ್ಪೊಂಡ ಏನಿಲ್ಲ ನಮಗೆ ಕೊಂಚ ಏತು ಖುಷಿ ಅವು ನಿಜವಾದ ಹೆಂಗೆ ಮಸ್ತ್ ಖುಷಿ ಅಂಚಿನ ಯಾನ್ ಅವೇಕೇನಿ ದಟ್ ಆ ಮೊಮೆಂಟ್ನ ಇರ್ನೊಟ್ಟುಡು ಎಂಕ್ಲ ಒಂಜಿ ಸೆಲೆಬ್ರೇಟ್ ಪಂಡ ಎಂಕ್ಲ ಖುಷಿ ಆವಡಿತ್ತು ಸೊ ಅಂಚಿನ ಮೂಮೆಂಟ್ ಬೇತೆ ಉಲ ಉಂಡರ ಬೆಣ್ಣ ಆಯ್ತು ಒಂಜಿ ಅವು ಒಂಜಿ ಬೊಕ್ಕೊಂಜಿ ಬಾಲೆ ಎತ್ತನೆ ಅವು ಬಾಲೆಗೆ ಹಾರ್ಟ್ ಹೋಲಾತಿನ ಬಾಲೆಗೆ ಆಪ್ರೇಷನ್ ಅದು ಪೂರ ಸರಿ ಮಲ್ದಿರಿ ಅವು ಬಾಲೆಲ್ಲ ಎಂಕಲ್ ಪೂರ ಪಂದುತ್ತ ಅವು ಏನನ ಮಾರೆ ಮಿತ್ತು ಪೂರ್ನ ಡೌಟ್ ಉಂದು ಬಟ್ ಅವು ಬಾಲೆ ಎಲ್ಲ ಹುಷಾರಾದ ಅವು ಒಂಜಿ ಬಾಲೆ ಒಂಜಿ ಮೂಡು ಬಿದ್ದಿರದ ಅವಳೊಂಜಿ ಬಾಲೆ ಆ ಬಾಲೆ ಪ್ರಭಾ ಅವು ಬಾಲೆ ಇನಿಕ್ಲ ಎಂಕ ಕಾಲ್ ಮಲ್ತದ ಮಾಮ ಎಂಚಲ್ಲಾರ ನೆನಡಕ್ಕೆ ಓಕೆ ಓಕೆ ಇನಿಕ್ಲ ಅದೇ ಏನ್ ಪನ್ಪೇನ್ ತಿಳಿ ಮುಕ್ಕುಲ್ ಪೂರ ಏನ್ ಪನ್ಪ ನಮ್ಮ ಕೊರಿಯ ಕುಲ್ಲಿಯ ಕೆಲವರಿಗೆ ತೊಂಡೇರು ಕುಲ್ಲಿಯರು ಬಟ್ ಅಕ್ಕಲ್ ಪೂರ ನೆನಪು ದಿವಂದಿರ ಕರೆಕ್ಟ್ ಅನ್ನ ಪೂರಗ್ಲು ಅನ್ಪಿನಿ ಮಾತೆರ್ಲ ನೆನಪು ದಿವಂಬೇರು ಪನ್ಪಿನ ನಾನು ಮಲ್ಪುಜಿ ಅಕ್ಕಲ್ನ ಪ್ರಾಬ್ಲಮ್ ಬೇತೆ ಎಂಕ್ಲಾಗಲಿ ಉಪಕಾರ ಮಲ್ತಾಗಲಿ ಎಂಕಲ್ ನೆನಪು ದೀತಿಜೇರು ಅವೇನು ದಿವ ಮುಜಿ ದೇ ಗೊತ್ತನೆ ಅಕ್ಕಲ್ನ ಮಸ್ತ್ ಟೆನ್ಷನ್ ನಮ್ಮ ಒಂಜೆ ಕೊರಿಯ ಬುಡಿಯಾನ್ ಅಣ್ಣ ಅಕ್ಲಿಕ್ಕೆ ಮಸ್ತ್ ಉಪ್ಪು ಯಾಕೆ ಅನ್ಪಿನಿ ನಮ್ಮ ಕರ್ತವ್ಯ ತಿಳಿ ನಮ್ಮ ಕರ್ತವ್ಯ ಏತು ನಾನು ಬಂದ್ಮೇತೆ ನನ್ನ ಟೀಮುಗಳ ಬಂದ್ಮೇತೆ ಆಗ್ಲಿ ನೆನಪು ದಿವಾಡು ನೆನಪು ದಿವ ನೆನಕುಲ್ಲ ನಮ್ಮ ಕರ್ತವ್ಯ ನಮ್ಮ ಏನತ್ತ ನಮ್ಮನ್ನು ಮಿತ್ತು ಡೋರಿ ತೂಪಿರತ್ತೆ ನಮ್ಮ ಕೌಂಟ್ ಮಲ್ಪನಾರು ಮಿತ್ತಿದಾರು ನಮ್ಮ ದಾಲಾಜಿ ನಮ್ಮ ಮಲ್ತೊಂದು ಪೋಯಿನ್ಪಿನಿ ಹೆಂಗೆ ಸತ್ಯ ಬನ್ಪ ಈತು ವರ್ಷ ಎನ್ನ ದೋಸ್ತಿನಗಳು ಸಂಪಾದನೆ ಮಲ್ದಿನ ಕಾಸಾವು ಯಾನು ವೇಷಪಾಡಿಯ ಟೇಬಲ್ ಮಿತ್ತು ಉಸಿ ಯಾನು ಅಲ್ಲಿ ಜೋಕ್ಲೆ ಪೋಡಿಗೆಟ್ಟ ಗಮ್ಮತ್ತು ಮಲ್ತ ಬಟ್ ಆ ಸಂಪಾದನೆ ಉಂಡದಿಲ್ಲ ಎನ್ನ ಟೀಮ್ದ ಪ್ರತಿ ಊರಿಲ್ಲ ರಾತ್ರಿ 2 ಗಂಟೆ ರಾತ್ರಿಗೆ ವೇಷಪಾಡಿನಾಗ ಗೌತೋ ಓಲ್ಲ ಚಾ ಬೋರ್ಡ್ಗೆ ಪಸತ್ತು ಕುರಿ ರೆಡಿ ಅಂಚ ಬುರಲ್ಲಿ ಅಂಚಿನ ಗ್ಲುಪ್ಪನಗ ನಿಜವಾದ ಅನ್ಪೆ ಎಂಕ್ ಎನ್ನ ಟೆನ್ಷನ್ ಒಂಜಿ 2 ದಿನ ವೇಷದ ಯಾಪ ಬರ್ಪುಂಡ ಯಾನ ಯಾಪ ಪಾಡ್ನ ಯಾಪ ತಿರ್ಗುಣ ಬೊಕ್ಕ ಅವು ಬುಡ್ಡ ಎನ್ನ ಕಾಸು ಆಪುಜಿ ದೊಡ್ಡ ಬರ್ಪುಜಿ ಎಂಕೆಲಿ ಎಂಕ್ ಅವು ಟೆನ್ಷನ್ ನಾವು ಹಾಕಲ್ಲ ಬೇಲೆ ಒಂಜಿ ಅಂಚಿನ ಒಂಜಿ ಟೀಮ್ ಉಂಡೆರಡ ಸತ್ಯಲ್ಲ ಆಗ್ಲು ಪ್ರತಿ ವರಿಲ್ಲ ಅನ್ಪಿರಿ ರವೆಣ್ಣ ಈ ಸಾರಿ ಪುರ್ಮುಗ 2 ದಿನ ಜೋಕ್ಲೆಗೆ ನಮ್ಮ ಬೆನ್ಕ ಆಗ್ಲು ಅನ್ಪಿನಿ ಎಂಕ್ 2 ದಿನ ಜೋಕ್ಲೆ ಬೆನ್ಕ ಇರು ಟೆನ್ಷನ್ ಮಲ್ತುಡ್ಚಿ ಎಂಗೆಲ್ಲ ಟೆನ್ಷನ್ ಇರ್ನ ಇರು ಓಲ ಚಕ್ಕರ್ ಬತ್ತು ಬೂರ್ವಾರ ಪಂಡ ಫುಡ್ ಬುರ ಪೂಜತೆ ಇರು ಬೂರ್ವಾರ ಎಂಗೆಲ್ಲ ಒಂದು ಟೆನ್ಷನ್ ಬಟ್ ಯಾನ್ ಏತೇ ಚಕ್ಕರ್ ಬತ್ತು ಪ್ರಾಬ್ಲಮ್ ಬತ್ತಿರಲ್ಲ ನಾಲ್ ಜೋಕ್ಲಿ ಎದುರು ಬನ್ನಿ ಸರ್ತ ದೇ ಬನ್ನಿ ಅಕ್ಕಲಿಗೆ ಹೆಂಗೆ ಪೋಡ್ಗೆಟ್ಟು ಇರ್ನ ಎನರ್ಜಿ ಡ್ರಿಂಕ್ ಇತ್ಲಾಗ ಎನರ್ಜಿ ಡ್ರಿಂಕ್ ನಿಜವಾದ ಹೆಂಗೆ ಎನರ್ಜಿ ಡ್ರಿಂಕ್ ಜೋಕ್ಲೆ ಇನಿಕ್ಲೆ ಏನು ಬನ್ನೈತೆ ಅಕಸ್ಮಾತ್ ನನ್ನ ನೆಕ್ಸ್ಟ್ ಕಾರಣಾಂತರ ಕ್ರಮೇಣ ಏರ್ನಲ್ಲ ಎಂಚಿನಲ್ಲ ನಿಜವಾದ ಎಂಚಿನ ಜೋಕುಲ್ ಪುರ ಪುಟ್ರೆ ಬಲ್ಲಿ ಆಟ ಲವ್ ಒಂದು ಪ್ರಾಬ್ಲಮ್ ಬಂದಿದೆ ಪುಟ್ರಿಗೆ ಬಲ್ಲಿ ಅದಕ್ಕ ಪುಟ್ಟಿಜಿನ್ ನೆಕ್ಸ್ಟ್ ಕ್ರಮೇಣ ಬತ್ತ ಜಿನ್ನಾಂಡ ಇಂಚಿನ ಓಲ ಎಂಕೆಲೆ ಲೆಟ್ರ್ ಬತ್ತ ಜಿನ್ನಾಂಡ ಯಾನು ದುಮ್ಮುದಂಚನೆ ವೇಷ ಪಾಡ್ದು ಇನಿಕ್ ರವೆಣ್ಣ ಎಂಕಲ್ ಊರು ಬರ್ಪುಜಾರು ಎಂಕಲ್ ಅಂಚಿ ಬರ್ಪುಜಾರು ಪೂರ ಪನೊತ್ತೇರು ನೆಕ್ಸ್ಟ್ ದುಂಬಗ್ ಇಂಚಿನ ಒಂಜಿ ಎಂಕೆಲೆ ಒಂಜಿ ಸಮಯ ಬತ್ತನಂದಂಡ ಎಂಕೊಂಜಿ ಆಸೆ ಉಂಟು ಪ್ರತಿ ಊರುಗಳ ವಿಸಿಟ್ ಕೊಡುವ ವೇಷ ಪಾಡೋದು ಈ ಮರಲ್ಲ ಕೋಡೆ ಅಂಜನ ಬಂದ್ಪೇರು ಮಲ್ಪೇಡು ಶಾಲೆಗೆ ನೀರು ವೇಷ ಪಾಡುತ್ತೆ ಎಂಕಲ್ಲ ಶಾಲೆ ಬಲಿ ಯಾನ ಜೋಕುಲ್ನ ಎದುರು 10,000 ಕೊರಪೆ ಏನ್ ಬಂಡೆ 10,000 ಕೊರ್ಜಿದಲ್ಲ ಮಲ್ಲೆಜ್ಜಿ ಜೋಕುಲಿಗೋಸ್ಕರ ಶಾಲೆ ಬರ್ಪೇನೆ ಅದೇ ಬಂಡ ಇನಿಕ್ ರವಿ ಕಡ್ಪಾಡಿ ಪಂಪ ಟೀಮನ್ನು ಗಟ್ಟಿ ಮಲ್ಲಿನ ಆ ಜೋಕುಲ್ ಅದೇ ಆ ಜೋಕುಲೆ ಕೊರ್ರೆಬೋದು ಎಂಕೆಲೆ ಮಲ್ಲಗಲು ಬರ್ಪೇರು ಏತೋ ಜನ ಬರ್ಪೇರು ಮಲ್ಲಗಲು ಎಂಕೆಲೆ ಕೊರ್ಲೆ ಬಟ್ ಎನ್ನೋ ಒಂದು ಆಸೆ ಅನ್ ಪೂರ ಟೀಮುಗಳು ಬಂದು ಮಾತಿರೆಗ್ಲ ಬಂತೆ ಮಾಧ್ಯಮಗಳ ಬಂತೆ ಏನೇ ಗೊತ್ತುಂಡೆ ಮಲ್ಲಗಲು ಪ್ರಪಂಚ ಏನಂದ ಅರ್ಥ ಆಯ್ತು ಅಗಿಲಿಗೆ ಏನ ಎಡ್ಡೆವು ಹಾಳುವು ಪೂರ ಗೊತ್ತು ಬಟ್ ಈ ಜೋಕುಲು ಉಂಡತೆ ಆಯ್ಕಲಿ ಸರಿ ಕಟ್ಟಿ ಈ ಭೂಮಿ ಎಂಜ ಉಂಡದೆ ಗೊತ್ತು ಪಿಚ್ಚಿ ಮೊರನಂಜಿ ಲೆಟರ್ ಬತ್ತಾನೆ 17 ಬಂದಿನ ಬಾಲೆ ಐಕ್ ಪ್ರಾಬ್ಲಮ್ 2 ವರ್ಷದ ಒಂಜಿ ಪೊಣ್ಣು ಬಾಲೆ ಸೊಣ್ಣ ಐಕ್ ಲಿವರ್ ಟ್ರಾನ್ಸ್ಲೇಟ್ಗೆ ತುಲಿ 2 ವರ್ಷದವು ಏನ ಮಲ್ದನ್ ಬಾಲೆ ಒಂಜಿ ಜನ ಸಾಧಾರಣ ನನ್ನ ಪ್ರಕಾರ 2 ತಿಂಗಳು ಕಾದೇರು ಏನು ಮಂಡೆ ಸರ್ ಇರ್ನ ಬಾಲಿಗೆ ಮಲ್ಲ ಅಮೌಂಟ್ ಕೊರಿ ಸಾಧ್ಯಜಿ 10,000 ರೂಪಾಯಿ ನೀರು ಎಲ್ಲೇ ಬಸತ್ತು ಕೊರ್ಪೆ ಈ ರಾತಿ ಅವಡಂದ ಓಕೆ ಇಜ್ಜಿ ನೀರು ಏನನ್ನು 2 ಅಷ್ಟೇ ಮುಟ್ಟ ಕಾಪುಡು ಬಂಡೆ ಕುಂದಾಪುರದ ಏನ ಅಷ್ಟೇ ಮುಟ್ಟ ಕಾಪು ಬಂದಿರು ಇತ್ತೆಂಕ್ಲ ಆ ಬಾಲಿಗೆ ಇತ್ತ ವಾನಗೆ 4 ವರ್ಷ ನಂದು 40 ವರ್ಷ ಮುಟ್ಟ ಏನ ಬ್ಲಡ್ ಚೇಂಜ್ ಆಡಿದ್ರು ಓಕೆ ಇದೇನಿಲ್ಲ 40 ವರ್ಷ ಹೆಂಗೆ ಭಾರಿ ಬೇಜಾರ ನಾವು ತೂಕ ಇರ್ನ ಬಾಲಿಗೆ ಎಡ್ಡೆ ಪ್ರೈಸೇ ನಾಡುವೆ ಅಂತ ಜನಕ್ಕೂ ಎಡ್ಡೆ ಸಪೋರ್ಟ್ ಮಲ್ತಿರಂದ ಅಂಡ ಖಂಡಿತ ಆ ಬಾಲಿಗೆ ಮಲ್ಲ ಪ್ರೈಸೇ ಕೊರಡು ಅಂತ ಕಾತಂದು ದಯ ಗೊತ್ತದೆ ಅವು ಬಾಲಿಂದ ಮೋನೆ ತಗೋನ ನಂಗೆ ಬೇಜಾರ ಈ ತೆಲ್ಯ ಹುಡುಗಿ ಏನೇ ಪಾಪ ಏನೇ ಮಲ್ದಿನ ತಪ್ಪು ಮಲ್ಪುನಾಗಲು ತಪ್ಪು ಮಲ್ತಂದು ಎಪ್ಪೇರಿ ಈ ನೆಕ್ಕಲ ಮನಸ್ಸು ಪೂರ ಏತು ಪೊರ್ಲದ ಬಾಲೆಯಲ್ಲಿ ದಾಲ ತಪ್ಪು ಮಲ್ದ ಐಕ್ಲಿ ಪ್ರಪಂಚ ಐಕ್ಲಿ ನಿಜ ಅಪ್ಪ ಅಮ್ಮ ಏನಂದೇ ಐಕ್ಲಿ ಅರ್ಥ ಅಜ್ಜಿ ಐಕ್ಲಿ ಪುರ ಇಂಚ ಬಂದಾಗ ಬೆಂಕವರಲ್ಲಿ ಏನು ನೋಡು ದಾಯಗಿಂಚಾಪುಣ ದೇವರ ಕ್ರೂರ್ಯ ಮತ್ತು ನಮ್ಮ ಉಂಚಾಪುಣ ಅವ್ರ ಏನು ಫುಡ್ ಬರ್ಪುಂಡ ಅಂದತ್ತಿ ಮರಂಜಿ ಒಂದು ಸರ್ ಫೋನ್ ಮಲ್ತೀರಿ ಸರ್ ಓಲರಿ ಏನ್ ಪಂಡೆ ಏನು ಕೆಲಸ ಹುಡಿಲ್ಲ ಎಂಕಿರಿಗೆ ಅಂತ ಅಮೌಂಟ್ ಮುಟ್ಟೋಡು
ಅಕೌಂಟ್ ಪಾಡೋಡಿಕೆಂಡೇರು ಅಕೌಂಟ್ ಬೊಚ್ಚಿ ಇರ್ ಕ್ಯಾಶ್ ಏನ ಕೈಟೆ ಕೊರ್ಲೆ ಯಾನ್ ಇರುವೋಲುಪುನ ಯಾನ್ ಕುಡ್ಲಾಂಡೇರು ಯಾನ್ ಕುಡ್ಲಾ ಬರ್ಪೆಂಡೆ ಬೊಚ್ಚಿ ಯಾನೆ ಕಟ್ಪಾಡಿ ಬರ್ಪೆಂಡೇರು ಒಂದಿನ ಬತ್ತೇರು ಅರ್ನ ಪಪ್ಪ ಅಮ್ಮ ಮಿಸಸ್ ರಡ್ಡು ಜೋಕುಲು ಒಕ್ಕರ್ನ ಮೆಗ್ದಿನ ಬಾಲೆ ಎನ್ನ ಆರು ಪಂಡೇರು ಎನ್ನ ಮಗನಲ್ಲಿ ಕೂಡ ನೀರಿಗೊಂತ ಅಮೌಂಟ್ ಕೊರ್ಪೆಂಡೆ ಹಾಂ ಸರ್ ಅಂಡೇರು ಪೂರ ಪಾತೇರು ಸೆಲ್ಫಿ ಪೂರ ಗೆತ್ತೇರು ಪೂರ ಆದಾಯ ಬೊಕ್ಕ ಚೆಕ್ ಬರೆ ಕೊರಿಯರು ಚೆಕ್ ಬರೆ ಕೊರಿ ಕುಳ್ಳಿ ನಾವು ಉಲಾರ್ನ ಎದುರು ದಾಲ ಇಂಚ ಪಾಸ್ ನಾವು ಒಂಜಿ ಕ್ರಮನೇ ಇಜ್ಜನ ಇಲ್ಲ ಪಾಸ್ ಅತ್ತೆ ಮರ್ದಿನ ಹೆಂಗೆ ಬ್ಯಾಂಕ್ ಮಾಡೋಡು 3 ಗಂಟೆ ಬೊಕ್ಕನ ದಾನೆ ಕೊರ್ನಿ ಇಲ್ಲ ಪಾಸ್ ಹತ್ತು ರೂಪಾಯಿ 5 ಲಕ್ಷ ರೂಪಾಯಿ 5 ಲಕ್ಷ ರೂಪಾಯಿ ನಾನು ಎನ್ನಿಯೆ ಅದಗನ ಎನ್ನಿಯೆ ಎಂಚಿನ ಒಂದು ಬಂಡದ್ದು ಅರೆಗೆ ಅಪಗನೆ ಕಾಲ್ ಮಲ್ತೆ ಎನ್ನ ಕೈಗೆ ಚೆಕ್ ಬತ್ತಿ ಕೂಡಲೇ ಸರ್ ಇರು ತುಂಬ ಥ್ಯಾಂಕ್ಸ್ ಇರಿಗೆ ಹೆಂಗೆ ಪಂಡ್ರೆ ಪದ ಬರೊಂದಿಜ್ಜಿ ಬಟ್ ಇರು ವಾದ ಇರೋಡಿ ಅನ್ನ ಮಿತಾತ ನಂಬಿಕೆ ದಿಯರು ಒಂದು ಇರೆಗಳ ಟ್ರಸ್ಟು ಕೊರ್ತು ಬೆಳಿತೆ ಬಂಡೆ ಯಾಕಾರ ಪಂಡ್ರೆ ಟ್ರಸ್ಟು ಪೂರ ಕೊರ್ಪಿನ ಕೆಜ್ಜಾನು ನೆಕ್ಸ್ಟ್ ಒಂದು ಇರೇನೆಂಚ ನೀರೇನು ಕೆಲವು ವರ್ಷ నుంచి ಫಾಲೋ ಮಾಡಿ ತೂಂದುಲ್ಲೆ ಈ ರೆಂಚೆಲ್ಲ ರಂಚೆನೆ ಉಳ್ಳಾರು ಬಟ್ ಇರೇಗು ಕೂರ್ನ ಎಡ್ಡ ಜಾಗಗೆ ಪೋಪುಂಡು ತತ್ತನಂದ ಈರು ಯೂಸ್ ಮನ್ಪೊಲಿ ಏನೆಲ್ಲ ಬಂಡೇರು ಏನು ಬಂಡಿಜ್ಜಿ ಸರ್ ಇರ್ನ ಚೆಕ್ ಎಡ್ಡ ಪೇಷಂಟ್ಗೆ ಪೋಪುಂಡು ಪಂಡೆ ಮಲ್ತ ವಿಷಯ ಕೊರಿಯ ದಯ ಗೊತ್ತಂడి ತಿಳಿ ಅವು ನಂಬಿಕೆ ನಿಜವಟ್ಲ ನಮ್ಮ ಮುಲ್ಪ 5 ಲಕ್ಷ ರೂಪಾಯಿದ ಅವು ಮೇಯ್ನತ್ ಅವು 5 ಲಕ್ಷದ ಪಿರವು ಆರು ಇರ್ನ ಮಿತ್ತ ದೀತ್ನ ನಂಬಿಕೆ ಉಂಡದಲ್ಲ ನೆಕ್ ಬೆಲೆ ಕಟ್ಟರೆ ಸಾಧ್ಯನೇ ಜಿ ನಮ್ಮ ಯಾಪಾಗಲ್ಲ ಉನೇಕ್ ವ್ಯಾಲ್ಯೂ ಇರೆಗ 5 ಕೋಟಿ ಕೊರಂಡಲ್ಲ ಅವು ನಂಬಿಕೆಗೆ ಉಂಡದಲ್ಲ ಅವು 5 ಕೋಟಿ ಇಲ್ಲ ಮಿತ್ತದ ವ್ಯಾಲ್ಯೂ ಪುಣ ದಯ ಗೊತ್ತು ಹೆಂಗೆ ಪನ್ಪಿ ಇನ್ನಿಕ್ ಎತ್ತೋ ಜನ ಏನು ಪ್ರತಿ ಸ್ಟೇಜ್ ಏನು ಪನ್ಪಿ ಓಪನ್ ಆದ ಕೆಲವರು ಪನ್ಪೇರು ಈ ಓಪನ್ ಸರಿಯಾಗಿ ನಿಮಗೆ ವಿಷಯ ಏನು ಓಲೋ ಸ್ಟೇಜ್ ಓಪನ್ ಅವನ ಓಪನ್ ಸ್ಟೇಜ್ ಪನ್ಪೆ ಸನ್ಮಾನ ಅವನ ಹೆಂಗೆ ನಿಗಲ್ನ ಶಾಲು ಮಾಲೆ ಮೇಮಂಟ್ ಹೆಂಗೆ ಓಲ ಬಿಡಿಸಿದೆ ಬಂಡೆ ಎನ್ನ ಇಲ್ಲ ಎಲ್ಲಿಯ ಎನ್ನ ಎಲ್ಲರ್ದು ಬೇರೆ ಜಾಗ ಒಂಜಿ ಗುಲಾಬಿ ಕೊರಲಿ ಸ್ಟೇಜಲ್ಲಿ ಎತ್ತದು ಒಂಜಿ ಗುಲಾಬಿ 1,000 ರೂಪಾಯಿ ಚೆಕ್ ಅಥವಾ 1,000 ರೂಪಾಯಿ ಅಕೌಂಟ್ಗೆ ತತ್ತನೆ ಕ್ಯಾಶ್ ಕೊರಲಿ ಆ ಕಾಸು ಒಟ್ಟು ಮಲ್ತಿದ್ದೇನೆ ಎರೆಗಾಂಡಲ ಬಂಗದಾಗೆಲ್ಲಿ ಕೊರ್ಪೆ 10 ಸನ್ಮಾನ 10,000 ಸಿಕ್ಕಂದ್ರೆ ಒಂಜಿ ಪೇಷಂಟ್ಗೆ ಮರ್ದು ಕಾಪುಂಡು ಕರೆಕ್ಟ್ ಈ 10 ಮೆಮೌಂಟು 10 ಶಾಲು 10 ಮಾಲೆ ಬಸನೆ ಅಂದಾದ ಮಮತ ಯೂಸ್ ಉಂಡೆ ಆ ಶಾಲೆಡ್ ಎಂಕ ಮೋನೆ ಹೆಚ್ಚಿ ಬಂದೇನೆ ಎಂಕ ಮೋನೆ ಹೆಚ್ಚರಿಲ್ಲ ಅಪ್ಪುಜಿ ಒಂಜಿ ಗುಲಾಬಿ ಕೊಟ್ಟು 1,000 ಕೊರಲಿ ಅಂಚ ಕೊರ್ಚಿನ ಕಾಸು ಒಟ್ಟು ಮಲ್ದಿನ ಕಾಸು ಎಂಗ್ಲಿ ಈ ಸರ್ತಿ ಒಟ್ಟು ಟೋಟಲ್ 2,40,000 ರೂಪಾಯಿ ಮಟ್ಟ ಕೊರಿಯ ಒಂಜಿ ರಡ್ಡರ ತಿಂಗಳು ಪಿರೋಡು ಲಾಸ್ಟ್ ಟೈಮ್ ಡೆಲ್ಲಿಲಿ ಎತ್ತೇರು ಡೆಲ್ಲಿಡ್ 1 ಲಕ್ಷ ಕೊರಿಯರು ಒಂದಿರ ಪರ್ಸ್ನಲ್ ಗಂಡು ಪಸತ್ತೆ ಇಲ್ಲಾಡ್ ದೀದಾಯ ಬಕ್ಕ ಪರ್ಸ್ನಲ್ ಏನಾಡಲ್ತು ಎನ್ನಿಯ ತೂಕ ಏನಾಪಣ ಅದಕ್ಕೆ ಒಂಜಿ ಇಲ್ಲ ಒಂಜಿ ಪೇಷಂಟ್ ಬರ್ತೇರು ಇಂಕಲ್ಲ ಬಾಲೆಗೆ ಹುಷಾರಿಜ್ಜಿ ಎಲ್ಲಿಯ ಬಾಲೆ ಆಪ್ರೇಷನ್ ಗಡ್ಡೇರು 1 ಲಕ್ಷ ಕೊರದು ಬಿಡಿಯ ದಯ ಗೊತ್ತೇನೆ ನಿಜವಾದ ಅವು ಕಾಸಿಗೆ ಅವು ಬಾಲ್ಯದ ಬುಧಾರ ಬರೀರ್ತಾನೆ ಓಕೆ ಹೆಂಗೆ ಕಾಸು ಸಪ್ತೆ ಬಂದ್ಪೆ ಕಾಸು ಬರ್ಪೆ ಹೆಂಗೆ ನೀಕ್ಲೆ ಅಂದ ದೇವಡ ನಟ್ಟನು ಹೆಂಗೆ ಕಾಸು ನಿಜವೇ ಅಮೋಹ ಬರೆಯಲಿ ಕರೆಕ್ಟ್ ಡೈಲಿ ಬೆನ್ನೋಡು ಡೈಲಿ ತಿನ್ನೋಡು ಇನಿ ಅಟ್ಟಿ ಕಟ್ಟಿದ ಇದು ಒಂಜಿ ತಿಂಗಳು ತಿರ್ಗದು ಒಕ್ಕ ಕಾಲೇ ಒಕ್ಕ ಪೋಪಿನ ಕವರಿ ಬಲ್ಲಿ ಅವು ಎದಾಗ ಸಿಕ್ಕುಂತಿಲಿ ಅವು ಎರೆ ಮುಟ್ಟೋಡು ಅಕ್ಲೆ ಮುಟ್ಟಲ್ಲ ಐಟಿತ್ತಿನ ಖುಷಿ ಇದು ಆತ ದುಡ್ಡು ಉಂಟು ಯಾನೇ ಖರ್ಚು ಮಲ್ಲಿನಕ್ಕೆ ಕೊಂಚ ಆತರ ಖುಷಿ ಉಂಡು ಮಲ್ಲೆ ಅಕ್ಲು ತೆಲ್ತು ಬಾತೇರ್ನಾಗ ಮಾಮ ಒಂದು ಲೆಪ್ಪನಾಗ ಅವಡ್ ಮಿತ್ತೇನು ಬೋಡು ನಂಗೆ ಅಂದೈತೆ ಅಂಚೆ ನಂಗೆ ಭಾಗ್ಯ ಪೂರಾಗೆಲ್ಲ ಸಿಗದು ನನ್ನ ಖಂಡಿತ ಹೆಲ್ಪ್ ಮಲ್ತದ್ಲ ಆ ಬಾಲೆಗೆ ಜೀವಗದಲ್ಲ ಹೆಚ್ಚು ಕಮ್ಮಿ ಅವನ ಅಂಚಿನ ಇನ್ಸಿಡೆಂಟ್ಲ ಆತಿನ ಉಂಡ ಒಂಜಿ ರಡ್ಡು ಜೋಕುಲಾತೀರ ದಯಪಂಡ ಎಂಕ್ಲೋರ ಕಾಸು ಕೊರಿಯ ಬಾಲೆಗೆ ಕೊರಿ ಬೊಕ್ಕ ಅಕ್ಲು ಬೊಕ್ಕ ಎಂಕಲ್ ಕಾಂಟ್ಯಾಕ್ಟ್ ಆತಜಿ ಬೊಕ್ಕ ಲಾಸ್ಟ್ ಟೈಮ್ ಎಂಕ್ ಒಂಜಿ ಫೋನ್ ಬತ್ತನು ಎಂಕಲ್ ನಾವು ಅವು ಅಕಲ್ನ ಬಾಲೆ ತೀರ್ಪೋತನ್ಗೆ ಬಂದು ತೀರ್ಪೋದ ಈ ಬೊಕ್ಕ ಏನು ಬಂಡೆ ಅಕ್ಲಿಗೆ ಏನೇ ದಯಗಲಿ ಇಂಚ ಮಲ್ತೀರಿ ಒಂಜಿ ಎಂಕಲ್ಡ ಪಂತುಂಡ ಅಕ್ಲಿ ಎಂಕಲ್ ಕೊರಿ ಬೊಕ್ಕ ಅಕ್ಲಿಗೆ ಬೇತಿ ಇರಲಿ ಹೆಲ್ಪ್ ಮಲ್ತಜಿ ಇತ್ತು ಅಂಚೆ ಸದಾಗಲ್ಲ ಖರ್ಚು ಮಲ್ಪಿದ್ರೆ ಕೇಂದ್ರದಲ್ಲಿ ಪಾಪ ಬತ್ತಲೆ ಏರ್ಲ ಕೊರ್ಪುಜೇರ್ ಪಂಡ ಕುಡರ ಕೇನೋಲಿ ಓಕೆ ಸರ್ ಎಂಕೆಲಿಗೆ ಅಣ್ಣ ಎಂಕೆಲಿ ಏರ್ಲ ಕೊರ್ಜೇರು ಹಿಂಗೆ ಹೆಲ್ಪ್ ಮಲ್ಪ ಎಂಕಲ್ಲ ಬಾಲೆ ವರ್ಪಲೆ ಪಂಡ ಏತ್ತು ಮಲ್ಲ ಕಲ್ಲು ಮನಸ್ಸದ ಎಲ್ಲ ಕೊರ್ಪಿನಿ ಓಕೆ ಅಂದತಿ ಎಂಕಲ ಟೀಮುಡು ಕಾಸು ಇಜ್ಜಿಡಲ್ಲ ಉಂಡತಿ ಎಂಕಲು ಒಟ್ಟು ಮಲ್ತು ಕೊರ್ಪತೆ 100 ಜನ ಫ್ರೆಂಡ್ ಆಗ್ಲಿಲ್ಲೇರು ಒರಿಯರಿ ಅಂತ ದೊಡ್ಡ 100 500 300 1,000 ಒಂದು ಪಾಡಿ ಇಡಲ್ಲ ಕಾಸ ಕುರ್ತು ಎಲೆಗ್ಲೆ ಪಂತು ಒಲಿ ಬಟ್ ಅಗಲ್ಲ ಪಂಜೇರು ಎಂಗಲೆಗ್ಲ ಗೊತ್ತುಜಿ ಅಂಚಿನ ರಡ್ಡು ಬಾಲೆ ತೀರ್ಬೋತು ಒಕ್ಕೊಂಜಿ ಸಾಹೇಬ್ರ ಕಟ್ಟೆ ಸಿಂಚನ ಅವು ಪೊಣ್ಣಲ್ಲ ಕಿಡ್ನಿ ದಾನೆ ಪ್ರಾಬ್ಲಮ್ ಓಕೆ ಲಿವರ್ ಅವು ಲಂಚನೆ ಅದು ಅವು ಪೊಣ್ಣೆಲ್ಲ ತೀರ್ಕೊಂಡು ಬಂದಿರು ಎನ್ನಾರು ಪಂಡೆ ಪೊಣ್ಣನ ಮಾಮ ಪ್ರವೀಣ ಮಗು ತೀರ್ಕೊಂಡು ತಂದಿರು ಅವು ಎಂಚೂರು ಮಸ್ತ್ ಬೇಜಾರಾಯಿ ಓಕೆ ಬಕ್ಕದ ಪೂರ ಹುಷಾರಾದ ಪಾತಿರ್ ದಿನಾಗಲೇ ಪುನು ಸೊ ರವೆನ್ನಡ ಹೆಲ್ಪ್ಗೆ ತನ್ನೆ ಪೂರ ಬಾಲೆಲ್ಲ ಹುಷಾರಾದು ಪೊರ್ಲುಡು ತೆಲ್ತು ನಲ್ತೊಂದು ಇಪ್ಪಡು ಪಂಡದೆ ಎಂಕೆಲ್ಲ ಆಶಯ ಸೊ ಕಡೆಕಾದ ಏನಕ್ಕೇನೊಂದಿಲ್ಲ ಈ ವರ್ಷ ಏತು ಜನಕ್ಕೆ ಹೆಲ್ಪ್ ಮಲ್ಪಡೊಂದಿಲ್ಲ ಈ ವರ್ಷ ಎಂಕೆ ಅಪ್ಲಿಕೇಶನ್ ಬೈದಿನ ಜೋಕುಲು 4 ಬೊಕ್ಕತೆ ಎಂಕಲು ಪ್ರಿಂಟಿಗೆ ಕೊರ್ದಾತಂಡು ನೆಕ್ಸ್ಟ್ ಈ ಕೋಡೆ ಒಂಜಿ ಎಕ್ಕಡ ಒಂಜಿ ಫೋನ್ ಮಲ್ದೇರಿ ಎಂಕಲ ಬಾಲೆ ಟೋಟಲ್ ಇದ ಮುಟ್ಟ ಆಜಿ ಜೋಕುಲುಲ್ಲ ಲಾಸ್ಟ್ ಟೈಮ್ ಲಂಚೆನೆ
4 ಜೋಕುಲು ಪಂಡು 15 ಜೋಕುಲು ಆತಂಡು ಎಂಕಲೊಂಜಿ ದಾದ ಪಂಡ ಜೋಕುಲು ಏರಿ ಬತ್ತಂಡಲ್ಲ ಎಂಕಲು ಇಜ್ಜಿ ಮನ್ಪುಜ ಪ್ರತಿ ವೇಳೆ ಆಸೆಡ್ ಎಂಕಲೆ ದಾಲಾಂಡಲ ಸಿಕ್ಕುಂಡತ್ತಾ ಪಂಡ ಒಂಜಿ ಆಸೆಡ್ ಕೊರ್ಪೇರು ಐಕಸ್ರ ಅದು ಎರೆಗ್ಲು ಎಂಕಲು ಇಜ್ಜಿ ಮನ್ಪುಜ ಬತ್ತಿನಗೆಲೆ ಕೆಲವರೆ ಮಲ್ಲ ಅಮೌಂಟ್ ಪೋಪುಂಡು ಕೆಲವರೆ 1 ಲಕ್ಷ ಅಂಚ ಪೋಪುಂಡು ಅಂಚ ಪನ ಎನ್ನ ಒಂಜಿ ಆಸೆ ಅಕ್ಕಲಿಗೆ ಹೆಚ್ಚ ಕೊರಿಯರು ಎಂಕಲೆ ಕಮ್ಮಿ ಕೊರಿಯರು ಏರ್ಲ ಮನಸ್ಸಿಗೆ ಅವದಿವು ಅಂದ್ರೆ ಬಲ್ಲಿ ಅಂಚದ ಬತ್ತಿನಗೆಲೆ ಕೊರ್ಪ ಸಾಧಾರಣ ಎಂಡಪ್ಪನೊಂಜಿ ಆಜಿ ಜೋಕುಲಲ್ಲಿ ಇಷ್ಟುಂಡು ನಾನು ಹೆಚ್ಚ ಬತ್ತನೆಲ್ಲ ಕೊರಡು ಐಕ್ ನೆಕ್ಕದಾದ ಬಂದು ಈ ಆಜಿ ಜೋಕುಲು ಹುಷಾರಾವಡ್ಡ ಕಾರಣ ನೀಗಲು ಮಾತೆಲ್ಲ ಸಪೋರ್ಟ್ ಮಾಡ್ತು ಓಕೆ ಇದ ಮಟ್ಟ ಸಪೋರ್ಟ್ ಮಾಡ್ದ ದಯಪಂಡ ಆ ಸ್ವಲ್ಪ ಲಕ್ಷ ಕಿಂಜ ಅಮೌಂಟ್ ಅದು ನಿಕಲನೇ ಕಾಸು ಎಂಕಲ್ನದಲ್ಲ ಏನು ಜಾಗ ಮಾರಿ ಅಂತ ಎಂಕಲ್ದಜ್ಜಿ ಎಂಕಲ್ನ ದೇತ ಏನೆಲ್ಲ ಪ್ರಾಪರ್ಟಿ ಮಾರ್ದಿನ ಕಾಸು ಅದು ನಿಗಲ್ನ ಕಾಸು ನಂಬಿಕೆದ ಕಾಸು ಇದ ಮುಟ್ಟ ಎಂಕಲ್ಲ ರವಿ ಪೆನ್ಸ್ ಟೀಮಿಗೆ ನಿಗಲು ಸ್ವಲ್ಪ ಲಕ್ಷ ಕೊರೊಡ್ಡ ಅವಾಗ ನಂಬಿಕೆದ ಕಾಸು ಅಂಚೆನೆ ಎಂಕೆಲ್ಲ ಈ ಸರಿಲ್ಲ ಎಡ್ಡೆ ಸಪೋರ್ಟ್ ಮಲ್ಪೋಡು ಪಂಡದೆ ನಿಗಲ್ ಒಂಜಿ ವಿನಂತಿ ಮಲ್ಪದೆ ಪಂಡ ನಿಗಲ್ ಕೊರಿಪಿನ ಒಂಜಿ ರೂಪಾಯಿಲ ಒಂಜಿ ಬಾಲ್ಯದ ಜೀವ ವರ್ಪ ಅಂದೈತಿ ಯಾಕೋಸ್ಕರ ಬಂದ್ಪಿನಿ ಮಾತಾಡಲು ವಿನಂತಿ ದಯದಿದ್ದು ಎಂಕಲ ರವಿ ಫ್ರೆಂಡ್ಸ್ ಟೀಮ್ ಒಂಜಿ ಸಪೋರ್ಟ್ ಮಲ್ಪಲೆ ಈ ಸರ್ತಿ ಓಕೆ ಈರ್ ರವೆಣ್ಣೆ ಮುಲ್ಪ ಪ್ಲೇಸರ್ ಪೂರ ತಿರ್ಗುವರ್ ಅಗಲ್ ಬತ್ತದ ನಿಂಗೆಲ್ಲ ಡಬ್ಬಿ ಕಾಸು ಪೂರ ಪಾಡ್ವೇರು ಒಂಜಿ ವೇಳೆ ಪಿದೇದ ಏರಣ್ಣಲ್ಲ ಈ ವಿಡಿಯೋ ತೂದಿಪ್ಪಡು ಅಗಲೆಗ್ಲ ಇರೆ ಹೆಲ್ಪ್ ಮಲ್ಪೆರೆ ಮನಸ್ಸಿತ್ತನ ಅಗಲ್ ಇರನ್ನು ಎಂಚ ಕಾಂಟ್ಯಾಕ್ಟ್ ಮಲ್ಪಲೆ ರವೆಣ್ಣ ಒಂಜಿನದ ಪಂಡ ಎಂಕಲ ಅಕೌಂಟ್ ನಂಬರ್ ಕೊರ್ಪ ಪಾಡ್ದುಪ್ಪ ಆಡೊಂದೇಟು ಪ್ಯಾಂಪ್ಲೆಟೆಡ್ ಬ್ಯಾನ್ ಆಡ್ ಪಾಡ್ದುಪ್ಪ ಈ ಸರ್ತಿ ಎಂಕಲ್ ಪಂಡ ಗೂಗಲ್ ಪೇ ಒಂಜಿ ಆಪ್ಷನ್ ಮಲ್ಪ ಈ ಸರಿ ಮಲ್ದ ಒಕ್ಕ ಏನ ಸ್ಕ್ಯಾನ್ ಮಲ್ತಂಡ ಪಾಡುವೇರಿಗೆ ಅವು ಒಂಜಿ ಅಂಚ ಐಡಿಯಾ ಮಲ್ದ ಓಕೆ ಅವು ಎಂಚಪ್ಪ ಮಂಡ ಎಂಕೆಲೆ ಖಾಲಿ ರಡ್ಡ್ ದಿನಕ್ಕೂ ಮಾತ್ರ ಓಕೆ ಮಕ್ಕ ಅವು ಯೂಸ್ ಆಪುಜ ಯೂಸ್ ಮನ್ಪುಜ ರಡ್ಡ್ ದಿನ ಅವೇನು ಪಾಡ್ದು ಆಯ್ನ ತೊಂತೆ ಫಂಡ್ ಹೆಚ್ಚ ಕಲೆಕ್ಟ್ ಮಲ್ಪಡು ಎಂಕಲೊಂಜಿ ಆಸೆ ಓಕೆ ಸೊ ಈ ವಿಡಿಯೋದ ಡಿಸ್ಕ್ರಿಪ್ಷನ್ ಇಡ್ಲ ನಮ್ಮ ರವಿ ಅಣ್ಣನ ಅಕೌಂಟ್ ನಂಬರ್ ಪಾಡ್ದಿಪ್ಪುವ ಸೊ ಒಂದು ವಿಡಿಯೋನು ತೂವೊಂದು ಇತ್ತಿನಾಗಲಿ ಏರಣ್ಣಲ ಈ ರವಿ ಅಣ್ಣನ ಒಂದು ಈತ್ ಎಡ್ಡೆ ಬೇಲೆಗೆ ಹೆಲ್ಪ್ ಮಲ್ಪಡೋ ನಿಗಲೆ ಮನಸ್ಸಿತ್ತನ ನಿಗಲ ಆ ಉನೇಕ್ ಅಮೌಂಟ್ ಪಾಡೋಲಿ ಸೊ ರವಿ ಅಣ್ಣೆ ಮದ್ಮೆ ಆಪುಜೇರ ಎಡ್ಡೆ ಕ್ವಶನ್ ಮದ್ಮೆ ಅಂಡ ಯಾನೊಂದೇನು ಕಂಟಿನ್ಯೂ ಮಲ್ಪನ ಅನ್ಪೆನ್ಪಿನ ಎಂಡ ಆಸೆಜ್ಜಿ ಓಕೆ ದಯಪಂಡ ಇತ್ತೆ ಬರ್ಪಿನ ಪ್ರತಿ ಒಂಜಿ ಪೊನ್ನುಲ ಅಪ್ಪ ಎಲ್ಲಾರ್ದು ಏತೋ ಬಂಗೋಡು ಪೋಯ್ರು ಕಂಡಲ್ಲ ಪೋಯ್ತಾರೆ ಎಂಕಲು ಸುಕೋಟು ಆರಾಮ ಜೀವನ ಬೋರ್ಡ್ ಪಂಡ ಪ್ರತಿ ವರ್ತಿಲ ಪೊನ್ನುಲ ಅಗಲೊಂಜಿ ಆಸೆ ನಮ್ಮ ಎಲ್ಲ ಬತ್ತಿ ಬೊಕ್ಕ ಆ ಆಸೆಯನ್ನು ನಮ್ಮ ನಿರಾಸೆ ಮಲ್ತೆ ಅಂದ ಅದಕ್ಕೆ ಏನಪ್ಪು ಎಲ್ಲೇ ಯಾನು ಬೊಕ್ಕಲ ವೇಷ ಪಾಡ್ದು ಅಗಲಿ ಬೋಡೇನ ಕೊನ ಕೊರ್ಜಿ ಜೋಕ್ಲಿಗೆ ಮಲ್ತೊಂದು ಕೊರಂಪೋಯ ಅದಕ್ಕೆ ಅವಳು ಏನಪ್ಪಂಡ ನಮ್ಮ ಮಧ್ಯದ ಗಲಾಟೆ ಅದು ಅವು ಅಂಡ ಅಲ್ಲಕ್ಕೊಂದು ಪೋಯ್ಲು ಈ ಜನಕ್ಕೂ ಏನು చెప్పారు ಪಂಡ ಆ ಏನೋ ಬಿಡಿದ ಜೋಕ್ಲೇನೆ ತೂಪುಜೆ ಮಾರೆ ನನ್ನ ಊರ್ದಾಗೆಲ್ಲ ಏನೋ ತೂಪೇ ಬಂತಿನ ಬರ್ಕೊಂಡು ಒಂಜಿನೇ ಕ್ವಶನ್ ಎರಡನೇ ಕ್ವಶನ್ ದಾದ ಪಂಡ ಯಾನು ಬಿಡಿದ ಜೋಕ್ಲೇನು ತೂದು ಜನಕ್ಕಲೇ ಕೊರ್ಜಿಂದ ಅದೇ ನೆನ್ಪು ಆಯ್ ಮದ್ಮೆ ಮರೆ ఆయన ಬಿಡಿ ಜೋಕ್ಲೇ ಕೊರ್ಜಿ ಅಂತ ಇತ್ತೆ ಎಂಚೊಂಡು ಪಂಡ ಎಂಕತೆ ಮದ್ಮೆ ಆತಜಿ ಬಂಟಿನ ಒಂಜೇ ಚಿಂತೆ ಅಂದತ್ತೆ ಮದ್ಮೆ ಆಯಂದಂಡ 1000 ಚಿಂತೆ ಅದಾಗ ಓ ಚಿಂತೆ ಹೆಂಗೆ ಬೋಡುತ್ತೀನಿ ಒಂದೇ ಬಟ್ ಏನ್ ಪನ್ಪಿನಿ ಯಾನ್ ಎದ ಮುಟ್ಟನ್ನ ಕೈಕಾರ್ ಗಟ್ಟಿ ಉಂಟುಲಿ ಅದ ಮುಟ್ಟ ಯಾನ್ ಜೋಕುಲ ಸೇವೆನೆ ಮಲ್ಪುಂಡು ನಂಜ ಆಸೆ ಸೊ ಮಸ್ತ್ ಜನ ಪಿದೇ ತೂಪಿನಗಳಿಗೆ ರವೆಣ್ಣೆ ಒಂಥರ ಸೀರಿಯಸ್ ಅಂತ ಆಂಡ ರವಿ ಅಣ್ಣೆ ಒಂಚಿ ಕಾಮಿಡಿ ರವಿ ಅಣ್ಣನ ಉಲಾಯ್ಡ ಒಂಚಿ ಏನಪ್ಪ ಅನ್ಪೇರು ಅವು ಆಗಲ್ಲ ಫ್ರೆಂಡ್ ಸರ್ಕಲ್ದ ಉಲಾಯ್ದಾಗಲೇ ಮಾತ್ರ ಗೊತ್ತು ರವೆಣ್ಣೆ ಏತು ಕಾಮಿಡಿ ಏನಪ್ಪ ಅಂದ್ ಸೊ ರವೆಣ್ಣೆ ಆ ಫ್ರೆಂಡ್ ಸರ್ಕಲ್ ಏನು చెప్పారు ಲೈಕ್ ಎಂಕೆಲ್ಲ ಫ್ರೆಂಡ್ ಸರ್ಕಲ್ ಇಂಚನ್ ಪಂಡ ಒಂಜಿ ಟೂರ್ ದೀಪೇರು ಪಂಡಲ್ಲ ಫಸ್ಟ್ ರೆವೆನ್ಯೂ ಬರ್ಪೇರೆ ಪಂಡ ನಮ್ಮ ಬಿಂದಾಸ್ ಎಂಕ್ ಎನ್ನ ಒಂಜಿ ಆಸೆ ದಾದ ಪಂಡ ಮನುಷ್ಯ ಜನ್ಮ ಒಂಜಿ ಸಿಕ್ಕು ನಂಗೆ ಏಳು ಜನ್ಮ ಒಂದು ಗ್ಯಾಪ್ ಅಂತಿರತ್ತೆ ಅವು ಎಂಕಲ ಗೊತ್ತು ಜನ ಅಮ್ಮೇರು ಬಂತಿನ್ನತೆ ಮನುಷ್ಯ ಜನ್ಮ ಒಂಜಿ ಆ ಮನುಷ್ಯ ಜನ್ಮ ಏತ್ ಗಮ್ಮತ್ ರೂಪೋದಿಲ್ಲ ಲೈಫ್ ಎಂಜಾಯ್ ಮಲ್ಪಲ ಬ್ಯಾಡ್ ಹ್ಯಾಬಿಟ್ಸ್ ಒಂಜಿ ಮಲ್ಪೇರೆ ಪೊಡ್ಚಿ ಇಕ್ಕಿನ ಖುಷಿ ಟುಪುಲ್ ನಿನ್ನ ಬ್ಯಾನ್ ಐತೆ ನಿನ್ನ ಉಲಾಯ್ದಿ ಒಂದು ಬುಕ್ಕು ರೇಟ್ ತೆಲ್ತು ಪಾತೇರ್ಲ ಎಂಕ್ಲು ಓಲ್ ಟೂರ್ ಪೋಪುಂಡಲ್ಲ ಏನು ಬಂದೈತೆ ಎಂಕಲ್ನಾತ ಎಂಜಾಯ್ ಬೇತೇರ್ಲ ಮಲ್ಪರು ಎಂಕ್ಲ ಆತು ಜಾಲಿ ಬಟ್ ಏನಂತೆ ಕಾಮಿಡಿ ಬಟ್ ಎಂಕ್ ಬಿಂದಾಸ್ ಆದ ಪೋಡು ಅವಿ ಲೈಫ್ ಓಕೆ ಸೊ ರವಿ ಅಣ್ಣ ಇಂಚನೆ ಬಿಂದಾಸ್ ಆದು ಖುಷಿ ಟಿಪ್ಪಡು ಆ ಶ್ರೀಕೃಷ್ಣ ಪರಮಾತ್ಮೆ ಮೇರೆಗೆ ನನಾತ್ ಒಂದು ಶಕ್ತಿ ಕೊರಡು ಇಂಚಿನ ಜೋಕ್ಲೆಗೆ ಹೆಲ್ಪ್ ಮಲ್ಪನ ಆವಡು ಸಮಾಜಕ್ಕೆ ಹೆಲ್ಪ್ ಮಲ್ಪನ ಆವಡು ಸೊ ಮೊಗಲ ಒಂಜಿ 110 ಜನದ ಟೀಮ್ ಈ ರವಿ ಅಣ್ಣನಗಲ್ಲ ಆ 110 ಜನಲ ಎಂಕ ರವಿ ಅಣ್ಣ ಲಕ್ಕನೆ ತೋಜುವೇರು ಆ 110 ಜನಲ ಸೊ ಅಗಲೆಗ್ಲ ದೇವರ ಆರೋಗ್ಯ ಐಶ್ವರ್ಯ ಪೂರ ಕೊರ್ದು ಅಗಲೆಗ್ಲ ದೇವರ ಎಡ್ಡೆ ಮಲ್ಪಡು ಅಂಚ ನನಾತ್ ಅಗಲಡ ಎಡ್ಡೆ ಬೇಲೆ ಮಲ್ಪಲಕ್ಕ ಆವಡು ಈತ ಪೊರ್ತು ಕುಲ್ದು ಎಂಕಲ್ ನೊಟ್ಟುಡು ಪಾತೆರ್ದು ಎಂಕಲೆಗ್ ಲೈಫ್ಡು ಮಸ್ತ್ ಲರ್ನಿಂಗ್ ಸಿಕ್ಕಂಡು ಈರ್ಡ ಪಾತೆರ್ದು ನಿಜವಟ್ಲ ಒಂದೊಂಜಿ ಯಾಪಲ ಇಂಟರ್ವ್ಯೂ ಲಕ್ಕ ಎಂಕೆಂಜಿ ಫೀಲ್ ಆಜಿ ದದನ ರವಿ ಅಣ್ಣ ನೊಟ್ಟು ಕುಲ್ಲದು ಮಸ್ತ್ ಜೀವನದ ಬಗ್ಗೆ ಕಲ್ತಿಲಕ್ಕ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ರವಿ ಅಣ್ಣ ಈತ್ ಪೊರ್ತದು ಈತ್ ಎಂಕಲ್ ನೊಟ್ಟು ಪಾತೆರ್ ನಾಯ್ಕ್ ಒಂಜಿ ಈ ಸರ್ತಿದ ಇರ್ನ ಒಂಜಿ ಎಡ್ಡೆ ಬೇಲೆಗೆ ಜಾದರ್
ಕೂಡ ಒಂದು ಐಕ್ ಎಂಕಲ್ಲ ಕರಾವಳಿ ಪೀಪಲ್ ಟೀಮ್ ಹಿಡಿದು ಒಂಜಿ ಕಿಂಜ ಒಂಜಿ ಅಮೌಂಟ್ದ ಒಂಜಿ ಹೆಲ್ಪ್ ಎಂಕೆಲ್ಲರ ಸರದೆ ಆವಡಿ ಸರ್ತಿ ಪಂಡದು ಇರೊಂಜಿ ಒಂದೊಂದು ಎತ್ತ ನೋಡಿದು ಒಂದು ಮೋಕೆ ಇಟ್ಕೊರೊಂದಿಲ್ಲ ಎಂಕೆಲ್ ಒಂಜಿ ವಿಷಯ ಸರ್ ದಯಪಂಡ ಒಂದು ಅಮೌಂಟ್ ನಿಜವಾದ ಎಂಕೆಲ್ಲ ವೇಷ ಬಿದ್ದಂಡಾಗ ನೀರು ಕೊರ್ತಾಡ ಖುಷಿ ವೇಷ ದಾದನ ಎಂಕಲ ಒಂದು ಬರ್ನಾಗ ಎಂಕಲೆಗೆ ಉಂದಾಂಡು ಒಂದೇನೆ ಕೊರ್ಕನ ಪನ್ಪಿನ ಸೊ ಅಂಚದ ಎಂಕಲೆಗೆ ಆ ಮೊಮೆಂಟ್ ಡೇ ಅವು ಎನ್ನಿಂದನೇ ಕೊರ್ದು ಬುಂಡ ಎಡ್ಡೆ ಬಕ್ಕೊಂಜಿ ಏನ ಪಂಡ ಎನ್ನ ಒಂಜಿ ವರ್ಷದ ಬಾಲ್ಯದ ಬರ್ತ್ಡೇ ಸೆಲೆಬ್ರೇಷನ್ ಸೆಪ್ಟೆಂಬರ್ ಒರಂಬೋಗು ದಾದನ ಎಂಕಿ ಈ ಸರ್ತಿ ಮನಸ್ಸು ತಡೆ ಒಂದಿತ್ತು ಬೊಡ್ಚಿ ಸಿಂಪಲ್ ಅದು ಇಲ್ಲಡೆ ಮಲ್ಪುಗ ಗಮ್ಮತ್ತು ಮಲ್ಪನ ಬೊಡ್ಚಿ ಅಂದಿರ್ತದೆ ಸೊ ಅಂಚದ ಆಯನಪ್ಪದೆರಡು ಆಯನ ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ಪೆರೆಗೆ ಅಮೌಂಟ್ ಏನೋ ಉಂಡ ಅವೇನು ಏನು ಆ ದಿನ ಬತ್ತದು ಇರೆಗೆ ಇವನೇ ಕೊರ್ಪೆ ನಿಜವಾಗ್ಲೂ ಒಂದು ಮನಸ್ಪೂರ್ವಕವಾದ ಅನ್ನೋದಲ್ಲ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಸೊ ಮಚ್ ಏನ ಆಶೀರ್ವಾದ ಆಯನ ಮಿತಿ ಆಪಲೆ ಓಕೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಈ ವಿಡಿಯೋ ನಿಡೆ ಮುಟ್ಟ ತೂಯಿನೈಕ್ ದಾದನ ಒಂಜಿ ಉಲಾಯ್ಡು ಖುಷಿತ ಫೀಲ್ ಆವೊಂದುಂಡು ದಾದನ ರವೆಣ್ಣಡ ಪಾತಿರ್ದು ನಮ್ಮ ಯಾಪಲ ಪನ್ಪ ಲೈಫ್ ಮಸ್ತ್ ಸಿಂಪಲ್ ನಮ್ಮವೇನು ಕಾಂಪ್ಲಿಕೇಟ್ ಮಲ್ತೊಂಬ ಸೊ ಅವೇನು ಸಿಂಪಲ್ ಆದೇ ನಮ್ಮ ತುಯ್ಯಡ ಲೈಫ್ ಮಸ್ತ್ ಬ್ಯೂಟಿಫುಲ್ ಆದಿಪ್ಪುಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಈ ವಿಡಿಯೋನ ಇದ ಮುಟ್ಟ ತುಯಿನೈಕ್ ನೆನೆಪುಡು ಕರಾವಳಿ ಪೀಪಲ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ರವಿ ಅಣ್ಣನ ಬಗ್ಗೆ ದಾದಾಂಡಲ ನಿಗಲೆದ ಅರ್ನ ಬಗ್ಗೆ ಶೇರ್ ಮಲ್ಪೆರತ್ತೆ ನಾನು ನೆನೆಪುಡು ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯಲು.